ಕಾಮಿನಿ ಕರದು ತಾರೆ ಶ್ರೀ ಮಂಜುನಾಥ. ಇನ್ನ ಪ್ರಥಮ ನಾಟಕವು ಮುದುಕನ ಮದುವೆ ಮುದುಕನ ಮದುವೆ ಐಟಿ ಹಿರಿಯರು ಮರಬ್ಬೆಂಜಿ ಜವಂದಿನ ಮದುವೆ ಅಪ್ಪನ ಅಂದ್ ಈರ್ನ ಪಾತ್ರ ಇಂಚಿನ ಮುದುಕಿ ಧರ್ಮಸ್ಥಳದ ಒಂಜಿ ನಾಟಕ ಸಂಸ್ಥೆದಕುಲು ಅವಳು ನಾಟಕ ಮಲ್ತಿನಟ್ಟು ಎನ್ನ ರೋಹಿತಾಶ್ವಿ ದೇವ್ ಪುಂಜ ಪ್ರತಾಪ ಇರಿ ಆಟ ಮಲ್ತಾರ ಐಟಿ ಇರ್ನ ಇಂಚಿನ ದೇವ್ ಎನ್ನ ಸುರುತ ದೇವು ಪುಂಜಿ ಸುರುತ ದೇವ್ ಪುಂಜ ಇರಿ ಅಪ್ಪೆನಲ್ಲಿ ಪಡೆದು ಸಮ್ಮಲಡೆ ಪೋಯಿನೆಟ್ಟ ದ ಇನ್ನೀತೆ ನಮ್ಮ ವಾಕ್ಯ ಪ್ರಸಂಗ ಗೊಬ್ಬುಂಡ ಮರ್ಯಾದೆ ಗೋಪುಂಡು ಎಂಚಾಳ ಮಲ್ತದ್ದು ಈ ಕೋಟಿ ಜನ ಗೊಬ್ಬುಡು ತುಳು ಭಾಷೆಡು ಯಕ್ಷಗಾನ ಕ್ಷೇತ್ರಡು ನಿಖಲ ಮರ್ಯಾದೆ ಹೊರ್ತಿನಕಲು ಬೇರೆ ಬೇರೆ ವೈದ್ಯರಲು ಬರೀ ಯಕ್ಷಗಾನದ ಶೈಲಿ ಡೇಪೋಂಡ ಮೇರೆ ಪೂಜೆ ನಾಟಕೀಯತೆಯನ್ನು ದಿಂಜ ಉಡವು ಯಕ್ಷಗಾನಲ ನಾಟಕೀಯತೆ ಎಲ್ಲ ಒಟ್ಟಿಗೆ ಅಣ್ಣ ಮಾತ್ರ ಮೇರೆ ಪೂಜೆ. ನಮಸ್ಕಾರ. ಭರತ ಭೂಮಿ ಅವು ತ್ಯಾಗ ಭೂಮಿ ಅವು ಭಗವದ್ಭಕ್ತಿದ ಆಗರ ಪಜ್ಜ ಪಜ್ಜುಗಳ ತೀರ್ಥಕ್ಷೇತ್ರಗಳೇನ ಮಠ ಮಂದಿರಗಳೇನು ಪಡೆಯನಂಚತ್ತನೆ ಪುಣ್ಯ ಭರತ ಭೂಮಿ ಅವಂಜಾತ್ ಲಲಿತ ಕಲೆಕಲ್ನ ರಂಗ ಕಲೆಕಲ್ನ ಅವೊಂಜಿ ನೆಲವೀಡು ಈ ಪುಣ್ಯ ನೆಲಟ್ಟು ಅವೇತೋ ಲಲಿತ ಕಲೆಕುಲು ಪುಟ್ಯಂದಾಂಡ್ಲ ಐಟ್ ಅತ್ಯಮೂಲ್ಯವಾದ ಮೆನ್ಕಿನಂಚಿತ್ತಿನ ಒಂಜಿ ರಂಗ ಕಲೆಕಲೆಡ್ ಯಕ್ಷಗಾನಲ ಒಂಜಿ ತುಳುನಾಡದ ಅವೇತೋ ರಂಗ ಕಲೆಕ್ಲೇನು ಆತ ಮಾತ್ರ ತಂದೆ ತುಳುನಾಡದ ಅವೇತೋ ಪ್ರಾಚೀನ ದೇವಸ್ಥಾನ ದೈವಸ್ಥಾನದ ಚರಿತ್ರೆಲೇನು ಈ ನೆಲತ ಸೊಗಡಲೇನು ಪೂರ ದಾಖಲೀಕರಣ ಮಲ್ಪಡು ಐತೊಟ್ಟಿಗೆ ಈ ನಟ ಮಸ್ತ್ ಕವಿಕಲ್ ನಕಲಾದ ಬೋತೇರು ಸಾಹಿತ್ಯ ನಕಲಾದ ಬೋತೇರು ಮೊಕ್ಕುಲ್ನ ಒಂಜಿ ಪಟ್ಟಪುರ ಅಪ್ಪನ ಒರಿಪೊಡು ಅಂಡ ಅವು ನನ್ನ ದುಂಬುದ ಪೀಳಿಗೆಗೆ ದಾಂಟ ಉಡಂದಂಡ ದಾಖಲೀಕರಣ ಆವಡು ಪಣಪನಂಚುತ್ತನ ಯೋಜನೆಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಾತ್ ವಿಶೇಷವಾಯಿನಂಚತ್ತನ ದಾಖಲೀಕರಣ ಯೋಜನೆ ಕಟ್ಟಂಡು ಅವೇನು ನಮ್ಮ ಪ್ರಾದೇಶಿಕವಾಯಿನಂಚತ್ತನ ಚಾನೆಲ್ಲೆಡೆ ಪ್ರಸಾರ ಮಲ್ಪನ ತೊಟ್ಟಿಗೆ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚತ್ತನ ವೆಬ್ಸೈಟ್ ಶಾಶ್ವತವಾದ ಒರಿವು ನಲ್ಕ ಮಲ್ಪನೆ ತೊಟ್ಟಿಗೆ ಕಲಾವಿದರನ್ನು ಗೌರವಿಸವನಂಚತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಇನ್ನಿತ ದಿನ ನಮ್ಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಸಂದೈತ ಮಲ್ಪನಂಚತ್ತನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ದಾಖಲೀಕರಣ ಯೋಜನೆದನ್ವಯ ತುಳುನಾಡ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತಿನ ಈ ಯಜ್ಞಡು ಯಕ್ಷಗಾನ ಕ್ಷೇತ್ರದ ಮಹಾನ್ ಸಾಧಕೆ ಆಯಿನಂಚಿತ್ತಿನ ಯಕ್ಷಮಾತೆನ ಮುಕುಟದ ಮಣಿ ಆಯಿನಂಚಿತ್ತಿನ ಅರುವ ಕೊರಗಪ್ಪ ಶೆಟ್ಟರು ನಮ್ಮೊಟ್ಟಿಗುಳ್ಳೆರು ಅರಡ ನಮ್ಮ ಪಾತ್ರೆಗತೆ ಮಲ್ಪುಗ ಅರುವ ಕೊರಗಪ್ಪಣ್ಣ ಮಲ್ಲ ಉಡಲದಿಂಜಿನ ಸೊಲ್ಮೇಲು ಸಂತೋಷಡು ಸ್ವೀಕಾರ. ಕೊರಗಪ್ಪಣ್ಣ ಇನಿ ನಮ್ಮ ಕರ್ನಾಟಕ ಸರ್ಕಾರದ ಒಂಜಿ ದಾಖಲೀಕರಣದ ಕಾರ್ಯಕ್ರಮಡು ಇರಬತ್ತು ವಾಲಗಾತಾರೆ ಯಕ್ಷಗಾನ ಪಣಪನವು ಅವೊಂಜಿ ರೀತಿ ನೀರದ ಮಿತ್ತಿತ್ತಿನಂಚಿತ್ತಿನ ಗುಳ್ಳೆದೆಲ್ಲ ಕಾಯ್ತ ಬದುಕೈಟಿತ್ತಿನಕಲ್ಲ ತೇಲೊಂದಿತ್ತಂಡು ವಾ ರೀತಿದ ಬದುಕು ಹೊರವರ ತೇಲೆರ್ಲ ತೇಲುಂಡು ಐಕೊಂಜಿ ಭವಿಷ್ಯ ಲೆಪ್ಪುಂಡು ಹೊರ ಟಪ್ಪ ಪುಡವನಲ ಪರಿಸ್ಥಿತಿ ಇತ್ತಂಡು ಒಂಜಿ ಕಾಲಘಟ್ಟ ಈ ಯಕ್ಷಗಾನದ ಕಾಲಘಟ್ಟಡ್ ಒಂಜಾತ್ ಮಸ್ತ್ ಸಾಧಕರು ಬತ್ತುದು ಪೋಯರು ಐಟ್ ಯಾನು ತುಳುವಪ್ಪೆನ ಮುಕುಟದ ಮನಿ ಪಣಪನಿರ್ದಲ ಯಕ್ಷಗಾನ ಅಪ್ಪೆನ ಮುಕುಟದ ಮನಿಂದೇ ಆ ನೀರಿನ ಪುಗರ್ನು ಐಟ್ಲ ತುಳು ಭಾಷೆಡಂತೂ ಈರ್ ಮಲ್ತನಂಚಿತ್ತನ ಕೊಡುಗೆ ಭಾರಿ ಮಲ್ಲ ಉಂಡು ಈರ್ನ ಬಾಲ್ಯ ಈರ್ನ ಅಪ್ಪೆಮ್ಮೆ ಈರ್ ಪುಟಿನಂಚಿತ್ತನ ಊರು ಐತ ಬಗೆಟ್ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತೆರಿಪೋಡಿ. ಸಾಧಾರಣ ಎಲ್ಲ ಬಾಲ್ಯೋಡು ವಿದ್ಯಾಭ್ಯಾಸ ಮಲ್ತೊಂದಿಪ್ಪನ ಪೊರ್ತು ಐಟ್ ದುಂಬುದೆಂಕ ನೆನಪಿಜ್ಜಿ ಅವು ಮೂಜಿ 4-5 ವರ್ಷ ಮುಟ್ಟ ಜೋಕುಲಾಟಿಗೆ ಎತ್ತಿ ಈರ್ನ ಅಪ್ಪೆಮ್ಮನ ಪುದರು ಎನ್ನ ಅಪ್ಪೆನ ಪುದರು ಕಾಂತಕ್ಕೆ ಎಂದು ಅಮ್ಮನ ಪುದರು ಸುಬ್ಬಯ್ಯ ಶೆಟ್ಟಿ ಎಂದು ಎಂಕುಲು ಸೀದಾ ಬೊಳ್ಳೂರ್ದ ಕುಲು ಬಡಗಬೆಳ್ಳೂರು ಅವ ಅಮ್ಮೇರ್ನ ಸಮ್ಮಲೆ ತ್ಯಾಂಪು ಶೆಟ್ರು ಪನ್ಪುನಾರು ಅಲ್ಪ ಪೂಂಜೇರು 60 ಗುತ್ತುನೂರ ಕ್ರಾಯ ಚೀಟು ಮಲ್ತೇರು ಅರೆಗೆ ರೈಟ್ ಹ್ಯಾಂಡ್ ಅದು ಬತ್ತನರಾರು ಏರಿಯ ನಮ್ಮೆರ್ನ ಸಮ್ಮಲೆ ತಮ್ಮಲೆ ತ್ಯಾಂಪನ ಶೆಟ್ರು ಶೆಟ್ರು ಭಾರಿ ಕುಟುಂಬ ಪ್ರಿಯೆ ಗೊತ್ತಾಯ್ಜಿ ಅರ್ನ ಸಂಗಡಿನ ಪಾಡ್ಯಾರಡು ತೌಡ ಶೆಟ್ರಿಗೆ ಪನ್ಪುನಾರಿಗೆ ಕೊರ್ತೀರ ಮಧ್ಯಾಹ್ನ ಕೊರಿಯರು ಎಲೆನಮ್ಮ 10 ಜೋಕುಲೇನು ಪೆದ್ದಿರಾರು ಪೆದ್ದು ದಾನಾಗ ಕಂಡನಿ ಸಾಯ್ತಂಡು ದುಂಬು ಮತ್ತು ಕಂಡನಿ ಸಾಯ್ತಂಡು ಬೊಕ್ಕ ಕಂಡನಿಲ್ಲಲ್ಲಿ ಕುಲ್ಯರ ಇಜ್ಜತಿ ಅಂದು
ಒಲೆ ಭಾಗ್ಯವನ್ನು ಮೊತ್ತ ಕಳೆದು ತುತ್ತುಗುಂಟುಡು ಪೋಡು ಒಂದು ಲೆಕ್ಕ ಲೆಕ್ಕ ಅಂಚ 60 ಇಲ್ಲಡೆ ಬತ್ತೇರು ಪಲಾಯನಡೆ ಹಾಂ ಇಂಚ ಒಂಜಿ 30 ಜನತ ಫ್ಯಾಮಿಲಿ ಇತ್ತಿನ ಇಲ್ಲಿ ಯಾನು ಪುಟ್ಟಿನವು ಹಾಂ ಹಾಂ ಐದು ಬೊಕ್ಕ 60 ನಮ್ಮೇರು ಓಕೆ 6 ಒರಿಯರು ಆಣಲೆಡು ಬೊಕ್ಕರು ಸಿದ್ದಮ್ಮೇರು ಈ ಅರ್ವನಾರಾಯಣ ನಮ್ಮೇರು ಒರಿಯುಲ್ಲೇರು ಮುತ್ತು ಶೆಟ್ರು ಶೆಟ್ಟಿ 6 ನಮ್ಮೇರ್ನ ಸಿದ್ದಪ್ಪ ಮಗಿ ಹಾಂ ಅಕುಲು ಇರುವೆರ್ಲ ಎಂಕಲ್ನ ಇಲ್ಲಡೆ ಬತ್ತೇರು ಹಾಂ ಪಂಡಾರು ಏನು ಕಡೆ ಪಂಡ್ಲೆ ಕೊನೆ ಕುಟುಂಬ ಪ್ರಿಯೆ ಪಂಡ ಕುಟುಂಬ ಪ್ರಿಯ ಸಾಂಕೊಂದಿಪ್ಪುನಾಗ ಅಕ್ಲೆ ಮದ್ಮೆ ಮಲ್ಪಡು ನಾಂಡು ಅಂಚನೆ ಅಜ್ಜೊಟ್ಟುಡ್ದು ಅಜ್ಜೊಟ್ಟದ ಮುಟ್ಟಡೆ ರಡ್ಡು ಪೊಣ್ಣುಲೇನು ಕೊಣತ್ತದು ಅಜ್ಜಿಯರು ಅಕ್ಲೆ ಮದ್ಮೆ ಮಲ್ತೇರು ಹಾಂ ಮದ್ಮೆ ಮಲ್ತದನಕ ಒಂಜಿ ಒರಿ ಪಂತೆಗೆ ಎಂಚಿನ ಅಣ್ಣೆ ಇರ್ನಾರ ಅಂದು ಅತ್ತಿಗೆ ಇರ್ನಾರ ಅಂದು ಹೋ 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 ತಗೊಂಡ ಅಣ್ಣಗೆ ಒಂಜಿ ಬಿಡದ್ದೆ ಆಯಿ ಬೊಕ್ಕ ಹಾಂ ಆ ಇಲ್ಲ ವ್ಯವಸ್ಥೆ ತಿರ್ಗುಣು ಅಂದ ತಿರ್ಗುಣಂದ ಅಂದ್ ಅಂದ್ ಅಂಚ ದಾಯ್ದಾನ ಹಾಕಲೆ ಮೆಗ್ಗಿಪಲೆಯಲ್ಲಿ ವೈಷಮ್ಯ ಶುರುವಾಂಡು ಹಾಂ ಲಡಾಯಿ ಶುರುವಾಂಡು ಇಲ್ಲ ಅಲ್ಲಿ ಹಾಂ ಆ ಲಡಾಯಿನ ಮಾತ ಒಂದು ಎಂಚಿನ ನಿರೀಕ್ಷೆ ಮಲ್ತನಾರ ಅಜ್ಜಿಯರು ಅಜ್ಜಿ ಹಾಂ ಅತನ ದಾನೆ ಮಲ್ತಿರುಂಡೆ ನಮ್ಮೇರಿಗೆ 15 ಮುಡಿ ಗಂಡ ಹಾಂ 6ರ ಮಗಕ್ಕೆ 7 ಮುಡಿ ಗಂಡ ಓ ಸಿದ್ಧ ಮೇರೆಗೆ 10 ಮುಡಿ ಗಂಡ ರೆಕಾರ್ಡ್ ಮಲ್ತದು ಕೊರಿಯರು ಹಾಂ 6 ಮಗನೊಟ್ಟು ಕುಲ್ಲಿಯರು ಹಾಂ ಇಂಚೆ ಎಂಕುಲು ಒಂಜಿ ಫ್ಯಾಮಿಲಿ ಆಯಾಡೆ ಹಾಂ 30 ಜನ ಇತ್ತನ ಫ್ಯಾಮಿಲಿಡು ಒಂಜಿ 4-5 ಜನಕ್ಕೂ ಎತ್ಯಾನ ಓ ಓ ಓ ಅಮ್ಮೇರು ನಿರಕ್ಷರಿ ಹಾಂ ಅಜ್ಜರಿಗೆ ಬರವಜ್ಜಿ ಹಾಂ ಸಿದ್ಧ ಮೇರೆ ಸಾಲಿಗೆ ಬತ್ತುಜೀರು ಅಂಚೆ 3 ಜನ ಒಂಜಿ ಹುಚ್ಚನಲ್ಲ ಒಂಜಿ ವ್ಯವಸ್ಥೆ ಹಿಡಿತೇರಿ ಹಾಂ ವ್ಯವಸ್ಥೆ ಹಿಡಿತಿನ ದಾನ ಮಂಡ ಅಜ್ಜರಿ ಪುನಾತ ಕಾಲೋಡು ಹಾಂ ಈ ಸಾಗೋಳಿನ ಮತ್ತು ಪೊರ್ಲು ಮಲ್ತೇರದು ಹಾಂ ಧರ್ಮಗು ಭೂಮಿ ತಿಕ್ಕೆರ ಬಲ್ಲಿ ಇಂದೊಂಜಿ ಪಾತೆರ ಪಾತೆರಂಡು ಹಾಂ ಮುಕ್ಲೆ ಧರ್ಮೋದಿಗೆ ದನತೆ ಹಾಂ ಮುಕ್ಲು ಅಂತ ಜುಗಾರಿಗೊಬ್ಬನೇ ಅಮ್ಮೇರ್ಲ ಸಿದ್ದೆಮೇರ್ಲ ಜುಗಾರಿಗೊಬ್ಬನೇ ಬೇತೆ ಬೇತೆ ಮಾತ ಮರಲು ಶುರುವಾದ ಇತ್ತನೇನು ಪೂರ ಐಟು ಕಳೆ ಹೊಂಡೀರು ಹಾಂ ಹಾಂ ತನ ಬಡತನ ಬತ್ತಂಡು ಇತ್ತದ ಬಡತನ ಇತ್ತದು ಬಡತನ ಹಾಂ ಇಜ್ಜಂದೆ ಬಡತನ ಇಜ್ಜಂದ ಎತ್ತು ಅವು ಓಡೆ ಎತ್ತನ್ನು ಕೇಂಡ ಏನು ಸಾಧಾರಣ 4-5 ವರ್ಷ ಏನೊಂಜಿ 5 ವರ್ಷ ಅಪ್ಪೆನ ಮೆರೆ ಪೇರು ತಿಂತೆಗೆ ಹಾಂ ಒಂಜಿ ಒಂದೆಟ್ಟು ಸನ್ಮಾನ ಒಡೆಯನು ಪಂತೆಯನ್ನು ಭಾಷೆ ಅಂದ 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 ಈಗ ಈ ಜವನಾಟಿಗೆ ಎಂಚ ತಿಕ್ಕಂಡು ಒಂದು ಪನ್ನಿ ಅಂದ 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 5 ವರ್ಷ ನಾನು ಅಪ್ಪೆನ ಮೆರೆ ಪೇರು ತಿಂತೆ ಐನಾತು ನಿಕುಲು ಅಪ್ಪೆರ್ಲು ಆ ಬೇಲೆನು ಮಲ್ಪಿಂದು ಏನೊಂಜಿ ಎಡ್ಡೆ ಬಾತೀರ ಹೇಳಿಕೆ ಕೊರ್ತೆ ಅಂದ ಅಂದ ದಾಯಕೊರಿ ಎಂದು ಕೇಂಡ ಹಾಂ ಆ ಪುಟ್ಟಿನ ಜೋಕುಲ್ನ ಭವಿಷ್ಯದ ಮಿತ್ತು ಒಂಜಿ ಪರಿಣಾಮ ಪಾಡು ಎಂದು ಮಾಡಿದೆ ನಾನು ಕೊರನೆ ಅಂಚಿನ ಕಾಂತಕ್ಕೆ ಇರೇನಿ ಬಲಿಷ್ಠ ಮಲ್ತೆನಾರ ಬಲಿ 5 ವರ್ಷ ಏನಾರು ನಮಗೆ ತಿಂತೆ ಅಂದ ಅಂದ ಹಾಂ ಐದು ಬೊಕ್ಕ ಇಂಕ್ಲಿನ ಶಾಲೆ ಕಡೆ ಪುಡಿಯರು ಹಾಂ ಮೂಜಿ ಶಾಲೆ 5ನೇ ಕ್ಲಾಸ್ ಮಲ್ತೇನು ಹಾಂ ಹಾಂ 5ನೇ ಕ್ಲಾಸಿನ ಮೂಜಿ ಶಾಲೆ ಮೂಜಿ ಶಾಲೆ ಅವು ಎಂಚ ಅವು ಶುರು ತೊಂಜಿ ಅಕಲ್ನ ಸ್ವಂತ ಶಾಲೆ ಹಾಂ ಮ್ಯಾನೇಜ್ಮೆಂಟ್ದ ಹಾಂ 2ನೇದ ಶಾಲೆ ಗೌರ್ಮೆಂಟ್ದ ಹಾಂ ಹಾಂ ಸುರೂತ ಮುಜಿನೇ ಒಂಜಿ ಶಾಲೆಡು ಸುರುತ ಶಾಲೆಡು ಮೂಜಿನೇ ಕ್ಲಾಸ್ ಕಲ್ತೆ 2ನೇ ಶಾಲೆಗೂ ಕೂಡ ಮೂಜಿನೇ ಕ್ಲಾಸಿಗೆ ಪೊತುಕುಲ್ಲಿ ಅಂಚ 5ನೇ ಅಂಡ್ ಅವಳು ಹಾಂ ಹಾಂ ಆ ತನಕ ಎಂಕಲ್ನ ಅರ್ವಾಡು ದೇವಸ್ಥಾನದ ಎದುರು ಒಂಜಿ ಗೌರ್ಮೆಂಟ್ ಶಾಲೆ ಅಂಡು ಹಾಂ ಹಾಂ ಗೌರ್ಮೆಂಟ್ ಶಾಲೆ ಬಂಡ ಏತು ಭದ್ರತೆ ಬಂಡ ಮುಳಿತ ಮಾಡು ಹಾಂ ಕಮ್ಮದ ಮರತ್ತ ಕಮ್ಮ ಹಾಂ ತಟ್ಟಿದ ಗೋಡೆ ಗೋಡೆಲ್ಲ ಗೋಡೆ ಹಾಂ ಇಂಚಿತ್ತಿನ ಶಾಲೆಡಿ ನಾನು ಮೂಜಿನೆಗೆ ಕೂಡ ಸೇರಿ ಸರಿ ಹಾಂ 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 4ನೇ ಅಂಡು ಅಪ್ಪಗ ನಾನು ಮೂಜಿನ ಡಿಪ್ಪುನಾಗ ಬೆದರದ ಗಂಟಲ್ಗಟ್ಟೆ ಪನ್ಪುನ ಒಂಜಿ ಜಾಗದ ವೆಂಕಟರಾಜರು ಪನ್ಪುನ ಒಂಜಿ ಭಟ್ರು ಮಾಸ್ಟರ್ ಅದು ಬತ್ತೇರು ಓ ಆರು ಅಂತೆ ಕಲಾಪ್ರಿಯೆ ಓ ಓ ಎಂಕಲಿಗೆ ನಾಟಕ ಮಲ್ಪುನೆ ಬೊಕ್ಕ ತುಳು ನಾಟಕಡು ಏನು ಫಸ್ಟ್ ಪ್ರೈಸ್ ಜೊತೆ ಹಾಂ ಬೊಕ್ಕ ಅವಳು ತಾಳ ಮೊದಲೇ ಒಂದು ಇತ್ತುಂಡು ಹಾಂ ಹಾಂ ಈ ರೀತಿ ಮೂಜಿನೇ ತರಗತಿ ಡಿಪ್ಪುನಾಗನೆ ವೆಂಕಟರಾಜ ಭಟ್ರೆ ಶಾಲೆಡು ನಾಟಕ ಗೊಬ್ಬಾಯರು ಈರು ಸುರು ನಾಟಕದ ಪಾತ್ರಧಾರಿ ಈರ್ನ ಪ್ರಥಮ ನಾಟಕವು ಮುದುಕನ ಮದುವೆ ಅಂದು ಮುದುಕನ ಮದುವೆ ಐಟಿ ಹಿರಿಯರು ಮರಬ್ಬೆಂಜಿ ಜವಂದಿನ ಮದುವೆ ಅಪ್ಪನೆ ಅಂದ್ ಈರ್ನ ಪಾತ್ರ ಇಂಚಿನ ಮುದುಕಿ ಮುದುಕೆ ನೀರು ಮೂಜಿನೇ ಕ್ಲಾಸದ ಒಂಜಿ ಆಜಿ 9 ವರ್ಷದ ಜವಣೆ ಒಂಜಿ ಮುದುಕೆ ಎಂಚಪ್ಪು ಅವ ಒಂಜಿ ಪದ್ಯ ಉಂಡು ಡಾ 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 ಅಂತ ಬರುತ್ತೆ ಅವೊಂಜಿ ಐಟು ಪ್ರಧಾನ ಪಾತ್ರಧಾರಿ ಮುದುಕೆ ಎಂಕ ಫಸ್ಟ್ ಪ್ರೈಸ್ ಫಸ್ಟ್ ಪ್ರೈಸ್ ಈ ತನಕ ಮಾಸ್ಟರ್ ದಾನೆ ಬಂಡೇರು ಬಂಡ ಅಲ್ಪ ತಾಳ ಮೊದಲೇ ಸಂಘ ನಡತೊಂದು ಇತ್ತು ಅಲ್ಪ ರಡ್ಡು ಗ್ರೂಪ್
ಒಂಜಿ ನಾಗರಾಜ ಶೆಟ್ರಿನ ಯಕ್ಷಗಾನ ಸಂಘಲ ಹಾಂ ಬೊಕ್ಕ ಕೃಷ್ಣರಾಜ ಅಜಿಲೇರ್ನ ನಾಟಕ ಸಂಘ ನಾಟಕ ಸಂಘಲ ಒಂದು ಪರಸ್ಪರ ವಿರೋಧಾಭಾಸೊಡು ಓ ನಡ್ತದೆ ಅಂದ ಐಕ ತುಡಿಪಿತ್ತಂಡ ಎಂಕುಲು ದಾನೆ ಮಲ್ತ ಬಂಡ ಈ ಮಾಸ್ಟರ್ ಪನ್ನೇನು ಕೇಳಿದು ತಾಳಮದ್ದೆಲ್ಲ ಬೋದು ಅರ್ಥ ಬಂಡೊಂದಿತ್ತ ಹಾಂ ನಾಟಕಡ್ಲ ಬೋದು ಪಾತ್ರ ಇವರು 3ನೇ ತರಗತಿ 4ನೇ ತರಗತಿ ಪುನಗನೆ ಬೋತಾರೆ ಪೋತೆ ಪೋತೆ ಹಾಂ ಬೊಕ್ಕೊಂಜಿ 5ನೇ ತರಗತಿ ಆಯ್ ಬೊಕ್ಕ 2 ವರ್ಷ ಪಕ್ಕಡೆ ಪೋತೆ ಅನ್ನು ಶಾಲೆ ಶಾಲೆಗೆ ಬಾರ ನೋಡಿರು ಬಾರ ಹಾ. ಇಲ್ಲಿ ಏನಾದ್ರು ಮಕ್ಕಳಿಗಾದ್ರೂ ಕಲಿಸು ಒಂದು ಹಾಂ ಹಾಂ ಇಂಚ ಎನ್ನ ಜೀವನ ಮುಗ್ಗಿನಿ 5ನೇ ಕ್ಲಾಸಲ್ಲಿ ಮುಕ್ತಾಯ ವಿದ್ಯಾಭ್ಯಾಸ ವಿದ್ಯಾಭ್ಯಾಸ ಮುಗಿದನು 5ನೇ ಕ್ಲಾಸ್ ಹಾಂ 5ನೇ ಕ್ಲಾಸ್ ಅಣ್ಣ ಮೂಜಿ ಶಾಲೆ ಏನಾಗ 8ನೇ ಕ್ಲಾಸ್ ಆಯ್ಜಿ ಹಾಂ ಅಂದು ಅಂದು ಅಂಡ ಮಾರ್ಕಾರ್ಡ್ ಮಾರ್ಗಗಾರ್ಡ್ ಐನ್ನೇ ಅಂದು ಅಂದ ಇತ್ತೆ ಈರು 5ನೇ ತರಗತಿ ಒಂದು 8ನೇ ತರಗತಿ ದಾತ ಈರು ಕಲ್ತಾರ 5ನೇ ತರಗತಿ ಇದೆ ಅಪ್ಪ ಈರು ತಾಳಮದ್ದಲ್ಡೆ ಈರು ಅರ್ಥ ಬಂಡೆ ಬಂಡಾರ ಸುರುತ್ತ ಪ್ರಸಂಗ ಓ ಈರು ಪಣ್ಣ ಸುರುತ ಪ್ರಸಂಗ ನೆನೆಪುಂಡ ಹರಿಶ್ಚಂದ್ರ ದೆಟ್ಟು ಚರಿತ್ರೆಡು ರೋಹಿತಾಶ್ವಿ ಈರ್ನ ರೋಹಿತಾಶ್ವಿ ಹಾಂ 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 ಅವೊಂಜಿ ನಾಟಕಲ ಆತಂಡು ಅಂದು ಧರ್ಮಸ್ಥಳದ ಒಂಜಿ ನಾಟಕ ಸಂಸ್ಥೆದಕುಲು ಅವಳು ನಾಟಕ ಮಲ್ತಿನಟ್ಟು ಎನ್ನ ರೋಹಿತಾಶ್ವಿ ಅಡವಿಯಲ್ಲಿ ಕಳ್ಳರು ಇದ್ದರು ಹಾಂ ಭೂತ ಸಂಕುಲಂ ಪಿಡಿದಿದ್ದು ಧರ್ಮಸ್ಥಳದ ಗ್ರೂಪ್ ಅವು ಅಂದು ಅಂದು ಇಂಚ ಅದು ಬೊಕ್ಕ ತಾಳಮದ್ಲೆ ಉಂತುಂಡು ಹಾಂ ನಾಟಕಲ ಉಂತುಂಡು ಹಾಂ ಅಕುಲು ಬಲಿಷ್ಠರಾಯರು ಹಾಂ ಅವು ಇದು ದಂಡ ಜೋಕುಲಾಟ ಗಿಡ ಐನಾಗ ಮದ್ಮೆ ಆಯ್ಬೇಕ ಸಾಂಸಾರಿಕತೆ ಇಟ್ಟು ಏತನೇ ವರ್ಷ ಪ್ರಾಡಿರಿ ಮದ್ಮೆ ಅಂಡೆ ಎಂಕ ಎಂಕ ಸಾಧಾರಣ 27 ವರ್ಷಡು ಮದ್ಮೆ ಆಯ್ತು 27 ವರ್ಷಡು ಮದ್ಮೆ ಅಂಡೆ 27 ವರ್ಷಡು ಮದ್ಮೆ ಈರಿನ ಯಜಮಾಂದಿ ಯಜಮಾನ್ದಿ ಅಪ್ಪಗ 12 ವರ್ಷ ಉದರೆ ಅನ್ನ ಲಕ್ಷ್ಮಿಯಿಂದ 16 ವರ್ಷದ ಲಕ್ಷ್ಮಿ ಅಕ್ಕನ ಈ 27 ವರ್ಷದವ್ರು ಮದ್ಮೆ ಆತಾರೆ ಅಂದು 16 ಅನ್ನ 12 10 ವರ್ಷ 22ನೇ ವರ್ಷ ಹೊಡಿಯಾನ ಮದ್ಮೆ 22ನೇ ವರ್ಷಡು ಹಾಂ 16 ವರ್ಷದ 22 ವರ್ಷದ ಅಂದು 10 ವರ್ಷಗೆ ಎಲ್ಲಿ ಹಾಂ 10 ವರ್ಷಕ್ಕೆ ಇಲ್ಲಿ ಅಪ್ಪ ಬಾಲ್ಯ ವಿವಾಹ ಇತ್ತದಲ್ಲೇ ಕಂಡ ನಿಷೇಧ ಆ ಕಾಲಘಟ್ಟ ಇತ್ತಂಚ ಅದೇ ಸ್ವಾತಂತ್ರ್ಯ ಪೂರ್ವ ಸ್ವಾತಂತ್ರ್ಯ ಸಾಧಾರಣ ಇಜಿ ಮದ್ಮ್ಯಾನಾಗ ಸ್ವಾತಂತ್ರ್ಯ ತೆಗೆದಿನಿ ತೆಗೆದಂಡು ಇರ್ನ ಅಂದು ಇರ್ ಪುಟದಿನ ವರ್ಷ 1939 1930 ಸ್ವಾತಂತ್ರ್ಯ ಪೂರ್ವಡು ಬಿಟ್ಟಿಯಾರು ಸ್ವಾತಂತ್ರ್ಯ ನಂತರ ಮದ್ಮೆ ಅಂಡ್ ಹಾಂ ಅಂದು 22 ಮತ್ತೆ 67 ಮದ್ಮೆ ಆಯ್ನಿ 67 ಮದ್ಮೆ ಅಂದು ಇರಿಗೇತು ಜೋಕುಲಾರ ಕೊರಗ ಬಣ್ಣ ಎಂಕ ರಡ್ಡು ರಡ್ಡ ಜೋಕುಲು ಆಣೆ ಒಂಜಿ ಆಣು ಒಂಜಿ ಪೊಣ್ಣು ಹಾಂ ಹಾಂ ಆಣ ಮಗೆ ದಾದ ಅಂತ ಪೊಣ್ಣು ಮಲ್ಲಾಲ್ ಆಣೆ ಅಲ್ಲಿ ಅಲ್ಲಿ ಪೊಣ್ಣು ಮಗಲೆ ದಾದ ಮಲ್ತ ಪೊಣ್ಣು ಮಗಲು ಇತ್ತೆ ಮದ್ಮೆ ಅದು ಅಲ್ನ ಸಾಧಾರಣ SLC ಹತ್ತು ತೋಜುಂಡು ಕಲ್ದಿನ ಆತು ಹಾಂ ಮದ್ಮೆ ಅದು ಸಾಂಸಾರಿಕತೆ ಉಲ್ಲ ಮಗೆ ಮಗೆ ಶಾಲೆಗೆ ಹೋಯಿ 2-3 ಶಾಲೆಗೆ ಹೋದು ಡಿಗ್ರಿ ಮಾತಾಂಡು ಹಾಂ ಬೊಕ್ಕ ಕಲ್ಪ್ಯಾರೆ ನಡ ದುಡ್ಡು ಇಜ್ಜಾಂಡು ಹಾಂ ಬೊಕ್ಕ ದುಡ್ಡು ಪಡೆದು ಕಲ್ಪ್ಯಾರೆ ಆಗ ತಾಕತ್ತು ಇಜ್ಜಾಂಡು ಹಾಂ ಬೊಕ್ಕ ಶಾಲೆ ಬುಡಿ ಡಿಗ್ರಿ ಆಯ್ನೆ ಮೊಡಂತೆ 2 ಹಾಂ JCP ಅಧ್ಯಕ್ಷ ಮತ್ತು ಅಲ್ಪನೆ ಆಯ್ನೆ ಹಾಂ ಜೇಸಿ ಬೊಕ್ಕ ಸಂಘದ ಸಂಪರ್ಕ ತೆಗೊಂಡು ಹಾಂ ಹಾಂ ಸಂಘದ ಸಂಪರ್ಕ ತೆಗಿನ್ನೆ ಶಾಲೆ ಬಿಡ್ದು ಇಲ್ಲಡಿ ಬತ್ತೆ ಹಾಂ ಬತ್ತದು ಕಾಂಟ್ರಾಕ್ಟರ್ ಶುರು ಮಾಡ್ತೀವಿ ಹಾಂ ಅಂಚ ಕಾಂಟ್ರಾಕ್ಟರ್ ವಿತ್ತಿಡು ಆರು ಹಿಡಿದು ಬೊಕ್ಕ ಪಂಚಾಯತಿಡು ಮೆಂಬರ್ ಆಯ್ ಹಾಂ ಸೊಸೈಟಿಡು ಮೆಂಬರ್ ಆಯ್ ಹಾಂ ಇತ್ತೊಂಜಿ ನೆಟ್ ಬ್ಯಾಂಕ್ ಡೈರೆಕ್ಟರ್ ಅದುಲ್ಲೆ ಹಾಂ ಕೊರಕು ಬಣ್ಣ ಇನ್ನು ಜೀವನಡು ಈರು ಯಕ್ಷಗಾನ ನಾಟಕ ರಂಗಗೂ ಮುದುಕನ ಮದುವೆಡು ಪ್ರವೇಶ ಮಾಡ್ತಾರೆ ಯಕ್ಷಗಾನಡು ಈ ರೋಹಿತ ಯಕ್ಷಗಾನಗೂ ಪ್ರವೇಶ ಮಲ್ಪರೆ ಒಂಜಿ ಕಾರಣ ಉಂಟು ತಾಳಮದ್ದೆರಡು ಬರ್ತಾರೆ ಈರಿಗೆ ಆಸಕ್ತಿ ಎಂಚ ಪುಟ್ಟುಂಡು ಯಕ್ಷಗಾನ ಯಕ್ಷಗಾನದ ಆಸಕ್ತಿ ಒಂಜಿನೇ ಮಾಸ್ಟರ್ ಇದೆ ಕಲ್ಪೈನಾರೆ ಆಸಕ್ತಿ ಒಂಜಿ ಯಕ್ಷಗಾನ ಒಂಜಿ ರೋಹಿತಾಶ್ವಯ ಮಲ್ತದೆ ಮಲ್ತಾರೆ ಅಂದ್ ಮಲ್ತದೆ ಬೊಕ್ಕ ತಾಳಮದ್ದೆಡೆ ಅರ್ಥಪಾತ ಇರ್ತಾರೆ ಇಂಚೆ ಇತ್ತು ನಡೆದೆ ಬೊಕ್ಕ ಹೆಂಗೆ ಅಮ್ಮೇರೆಗ್ ನಿರಕ್ಷರೆ ಅನ್ಲ ತಾಳಮದ್ದಲೆಗೆ ಎನ್ನೆ ಆಟ ತೂಪನೆ ಬಾರಿ ಮರಲಿ ಇತ್ತು ಓಹೋ ಒಂಜಿ ಕೃಷ್ಣರಾಜ ಜಿಲೇರು ಬಂಡೆತ್ತೆ ಅಂದ್ ಆರು ಒಂಜಿ ಆಟಗೊಬ್ಬ ಇರು ಹ್ಞೂ ಸ್ವಲ್ಪ ಅರ್ವಾಡು ಹಾಂ ಇತ್ತೆ ಅದು ಇತ್ತೆ ಮಾತ ಶಾಲಾ ಗ್ರೌಂಡ್ ಅವು ಇತ್ತಂಡ ಅವು ಒಂಜಿ ಪಳ್ಳದಲ್ಲೇ ಕೈತಂಡು ಹಾಂ ಹಾಂ ಅಲ್ಪ ಒಂಜಿ ಮಾತ ಡೇರೆ ಮಾತ ಕಟುದು ಕಟೀಲು ಮೇಳದ ಒಂದು ಸಮುದ್ರ ಮತನ ಆಟ ಸಮುದ್ರದ ಆಟ ಹಾಂ ಬಾರಿ ಪೊರ್ಲುದ ಆಟ ಅಂದ ಐಟು ಹೆಂಗ ಅಮ್ಮೇರು ಮತ್ತು ಬೇಲೆ ಮಲ್ತೊಂದು ಇತ್ತೇರು ಕೃಷ್ಣರಾಜರ ಒಟ್ಟಿಗೂ ಯಾನ ಅಪ್ಪಗ ಒಂದು ಅಪ್ಪಗದ ಪೈಜಾಮ್ ಪಾಡ್ದು ಫುಲ್ ಶರ್ಟ್ ಪಾಡ್ದು ತರೆಕುಜಲು ಇಡೆ ಬಿಡ್ದು ಆಟ ಅಪದ ಆಟದಾಗಲು ಎಂಚೈತೇರು ಒಂಜಿ ಚೀಲ ಮಾತ ಪಾಡೊಂದು
ಐಟ್ ಎಂಚಿನ ಡ್ರೆಸ್ ಪಾಡೊಂದು ತಿರುಗು ಒಂದು ಇತ್ತೇನು ಬೈಯಾಡು ಅಪ್ಪಗ ಗಣಪತಿ ಭಟ್ರು ತೆಕ್ಕುಂಜ ಗಣಪತಿ ಭಟ್ರು ಪನ್ಪುನಾರು ಐತೆ ಯಜಮಾನಿ ಗೊತ್ತಾಯ್ಜಿ ಬೊಕ್ಕ ಕರಾಯ ಕೊರಗಪ್ಪೆ ಪನ್ಪುನಾರು ಐಟ್ ಮೇಲೋಡಿ ಇತ್ತೀರು ಆರು ಏನು ನಿಂಚೆ ತುಯ್ಯರು ತೂತು ಒಂದು ಮುತ್ತೈ ಮಾಸ್ಟರ್ ಒಂದು ಇತ್ತೀರು ಐತೆ ನಾರಾವಿಡಿಗಾರನ ಫ್ಯಾಮಿಲಿ ಉಂಡು ಆರು ಮಾತ ಸೇರಿದ ಆಟ ಮಲ್ಪೈನೆ ಆ ಮುತ್ತೈ ಮಾಸ್ಟರ್ ಕೃಷ್ಣರಾಜೇರು ಪಂಡೇರು ಎಂದು ಬೇರು ಈ ಬೇರುಲ್ಲಿರುತ್ತೆ ಗಣಪತಿ ಭಟ್ರು ತೆಕ್ಕುಂಜ ಆರು ಇಂಚ ತೂತು ಈ ಆಟದ ಹುಡುಗೆಲ್ಲಕ್ಕೆ ತೋಜುವೆತ್ತ ಆಟೋಗೂ ಕಡಪುಡುವೆರ ಅದಕ್ಕೆ ಏನಿಲ್ಲ ಮುತ್ತೈ ಮಾಸ್ಟರ್ ಮತ್ತು ಸೇರಿದು ಏನನ್ನು ಆಟೋಗೂ ಕಲ್ಪೆರೆ ಕಡಪುಡಿಯರು ಇದು ಸುರುತ್ತ ನಾಟ್ಯಾಭ್ಯಾಸ ಓಲಾಯನೆ ಸುರುಟು ಯಾನು ಮುಡಿಪುದ ಪದ ಉಡುಪುದು 15 ದಿನ ಇತ್ತೆ ಅವ್ರು ಏರ್ಕ ಎನ್ನ ಗುರು ನಾಟ್ಯಾಭ್ಯಾಸ ಅಪ್ಪಗ ಅಡ್ಕಸ್ಥಳ ನಾರಾಯಣ ಶೆಟ್ರು ಬರ್ತದೆ ಅಭ್ಯಾಸ ಮಲ್ತೇರು ಎಂಕ್ ದಾನೆ ಗೊತ್ತುಂಡೆ ಇಲ್ಲಲ್ದ ನೆನಪು ಶುರುವಾಂಡು ಯಾನಪ್ಪಗ ಇಲ್ಲಿ ಬಿಡ್ತಾನೆ ಹತ್ತತ್ತಿ ಅಂಚ ಅದು ಎಂಚಾಳ ಮಲ್ತದೆ ಇಲ್ಲಡೆ ಓಡು ಒಂದು ಮಾಡೋದು ಯಾನು ಮತ್ತು 15 ದಿನ ನೀರೇ ಕಟ್ಟಬಾಡ್ಲೆಕ್ಕ ಕಟ್ಟಬಾಡ್ಲೆಕ್ಕ ಹುಷಾರಿಜಂದನೆ ಲೆಕ್ಕ ಆಕ್ಟ್ ಮಲ್ತದೆ ಐಟ್ಲೆ ಆಕ್ಟ್ ಮಲ್ತಾರೆ ಮಲ್ತೆ ಮಲ್ತದೆ ಇಲ್ಲಡೆ ಕಡಪಡಿಯರು ಅಲ್ತ ಇಲ್ಲಡೆ ಬರ್ತಾರೆ ಇಲ್ಲಡೆ ಬರ್ತಾರ 15 ದಿನ ಅಭ್ಯಾಸ ಮಲ್ತಾರೆ ಅಭ್ಯಾಸ ಐತೆ ಹಿಡಿತಂಡು ಒಂಜಿನ ಹೆಜ್ಜೆ 2ನೇ ಹೆಜ್ಜೆ ಮತ್ತು ಪೂರ ಕಲ್ತದಾರೆ ಕಲ್ತದೆ ಗೊತ್ತಾಯ್ತಿ ಬೊಕ್ಕ ಈತನಗ ಕೊಟ್ಟೆ ಆಯ್ತಂದು ಒಂಜಿ ಇಲ್ಲು ಪರತ್ತ ಇಲ್ಲು ಮುಳಿತ ಮಾಡು ಬೊಕ್ಕ ಅಂಬಿ ಬುಜಿನ ನೆಲ ಅಂಚ ಮಾತಾಡ್ತಾನೆ ಕೊಟ್ಟೆ ಅಡಿ ಜಪ್ಪೇರೆ ಅಂಕಲಿ ಇರೇಗ ಒಂಜಿ ದಿನ ಜೆತ್ತನಾಗ నేను దుమ్ములూర పంతే అన్న ಒಂಜಿ ದಿನ ಜೆತ್ತನಾಗ ಒರ್ಮ ಗಂಟೆ ಮುಟ್ರೆ ಎಚ್ಚರಿಕೆ ಆಯ್ಜಿ ಅಮ್ಮೇರು ದತ್ತದ ಬಿಡ್ದು ಬತ್ತನಾರು ಉರಬಡುಟ್ಟು ಒಂಜಿ ದಿಯರು ಆಟೋ ಕಡೆ ಪುಡಿಯಕ್ಕೆ ಅಲ್ಪಲ್ಲ ಕಲ್ತಿಜ ಮೂಲ ಬತ್ತದಿತ್ತೆ ಲಕ್ಕೆರಲ್ಲ ಕುಜಾತ ಅಂದು ಉರಬಡುಟ್ಟು ಒಂಜಿ ಪೆಟ್ಟು ಪಾಡೀರು ಅಲ್ಪಡ್ತು ಶುರುವಾಂಡದಿ ಆ ಒಂಜಿ ಪೆಟ್ಟಿರಗೆ ಒಂಜಿ ಪೆಟ್ಟಿಡ್ದವರ ಯಾನ ಆಟೋಗೆ ಒಪ್ಪೆಂದು ಕಾಕಜ್ ಬಾಂಡು ಬರಡು ಹುಡುಗಿ ಎಂದು ಅವ್ರನ್ನ ಒಪ್ಪಿಗೆ ಆಗ್ತದೆ ಅಂಚ ಕಿನ್ನುಗೋಳಿಗೆ ಬರ್ತದೆ ಕಟೀಲಿಗೆ ಮನ ದಾನಿ ಪೋದು ಎನ್ನ ಅಮ್ಮೆರ್ಲ ಬೊಕ್ಕರಿ ಒಂಜಿ ಗೊಲ್ಲವೇರು ಗೊತ್ತಾಗಿ ಎನ್ನ ಇಲ್ಲಗೈತಲ್ಲಾರು ಆರ್ಲ ಬರ್ತದೆ ನಾನು ಮೇಳಗೊಪ್ಪಿಸಾದು ಅಕಲು ಪೋಯಿರು ಯಾನು ಬೊಕ್ಕ ಒಂಜಿ ವರ್ಷ ಆಜಿ ತಿಂಗಳು ಮುಟ್ಟ ಮೇಲುಡೆ ಇತ್ತೆ ಮೇಲುಡೆಂಚಿನ ವೇಷಧಾರಿಯಾದ ಪಿರಾವಡ ಡೌರು ಸುರುತ್ತ ಕಟ್ಟೇಸ ಈಗೇನು ಜಾನ್ ಬನ್ನಿ ಅಂದು ಕುಕ್ಕು ತಪ್ಪು ದೇಶ ಡೌರು ಒಂದು ಬುದಾರೆ ಯಕ್ಷಗಾನದ ಬುದಾರೆ ಡೌರು ಆ ಡೌರು ಬಂಡ ಅರ್ಥ ಎಂಚಿನ ಡೌರು ಬಂಡ ಎಂಚಿನ ಗೊತ್ತು ಡೌರು ಅಪ್ಪಗ ಪ್ರಾದೇಶಿಕವಾದ ಡೌರು ಒಂದು ಲೆಪ್ಪನು ಅವು ಸುರೂತ ವೇಷ ಪ್ರಥಮ ಹಂತ ಅವಂಚ ಸುಣ್ಣದ ಒಂದು ಸುಣ್ಣದ ಹೊಡೆದು ಹಂಗೆ ಪಾಡೊಂದು ಗೋವಿಂದಾನು ಗೋವಿಂದ ಅಂಚ ಅಲ್ತ್ರದ್ದು ನಾಟ್ಯಾಭ್ಯಾಸ ಶುರು ಅಲ್ಪಡ್ದು ಐದಕ್ಕದ ರಡ್ನೆ ಪಜ್ಜ ರಡ್ನೆದ ಒಂದು ಪುಂಡುವೇಷ ಹೊಂಡ ನಿತ್ಯವೇಷ ಅವ್ರ ರಡ್ನೆ ಸ್ಟೆಪ್ ದೇವರನ್ನು ಕೊಣತು ಮತ್ತೆ ಪೂಜೆ ಮಲ್ಪನೆ ಇಂಚ ಈರೆಗೆ ನಾಟ್ಯಾಭ್ಯಾಸ ಯಕ್ಷಗಾನ ಮುಂದಿನ ವರ್ಷ ಸ್ತ್ರೀವೇಷ ಇಲ್ಲ ಮಲ್ತಾರೆ ಒಂದು ಅಪಗದ ಪ್ರಾಥಮಿಕ ಹಂತೋಲು ಹಂತವಾದಿ ಕಲ್ತಿದ್ದಾರೆ ಯಕ್ಷಗಾನ ಮೇಲೋಗು ಸೇರದೆ ಕಲ್ತೀನಿ 15 ದಿನ ಮಾತ್ರ ಕಲ್ತೀನಿ ಪೂರ್ತಿ ವಿದ್ಯಾಭ್ಯಾಸ ಐಟ್ ಪೋದ ಇವಕ್ಕೆ ಯಕ್ಷಗಾನದ ಪೂರ್ತಿ ತರ ಪರಿಣಾಮ ಎಂಚಾಕೆಂಡ ಮೂಜಿ ವರ್ಷ ಇನ್ನು ಮಲ್ತಿಬೊಕ್ಕ ಶ್ರೀವೇಶನ ನಡ್ಪಣತೆ ಕಾಮಿನಿ ಕರದು ತಾರೆ ಶ್ರೀ ಮಂಜುನಾಥ ಕುಲ್ಲುದು ತಕತ ದಿಮಿತ ತಾತ ದಿಮಿತ ಅಂದು ಅಲ್ಪ ನಲ್ಪೆರೆ ಉಂಡು ಅಂದ ನಲಿಪುನ ಶ್ರೀವೇಶ ಒಂದು ಪೂರ ನಾಟ್ಯಾಭ್ಯಾಸ ಮೂಜಿ ವರ್ಷ ಮಲ್ತದ ಆಯ್ ಬೊಕ್ಕ ಆಯಾಗ SLC ಆಯ್ ಬೊಕ್ಕ ಆಯ್ ದಾನ ಮಲ್ಪುವಿ ಅಂಚ ಆಯ್ ಪುಂಡು ವೇಷ ಎಲ್ಲ ಮಲ್ಪೊಲಿ ಬೊಕ್ಕದ ಪುಂಡು ವೇಷ ಇಚಿನ ಶ್ರೀವೇಷ ಪೋಡು ಪುಂಡು ವೇಷ ಅತ್ತಂಡ ಪೀಠಿಗೆ ವೇಷ ಪೋಡು ಯಾನು ಪುಂಡು ವೇಷಗೆ ಪೋಯೆ ಅಪ್ಪಗ ಜವಣೆ ಗಟ್ಟಿ ಮುಟ್ಟದ ಮೂಜಿ ವರ್ಷ ಆಡತ್ತೆ ಎನ್ನ ಗುರುಕುಲ್ 2ನೇ ವರ್ಷ ಅದು ಇರೆಗೆ ಮೇಲೋಡಿದ್ರೆ ನಾಟ್ಯಾಭ್ಯಾಸ ಒಂಜನೇ ವರ್ಷ ಕರಾಯ ಕೊರಗಪ್ಪೆ ಪನ್ಪನಾರ್ನ ಒಟ್ಟುಗಿತ್ತೇನು ಆರೆಗೊಂತೆ ಪರ್ಪನ ಮಾತು ಉಂಡು ಅಂಡ ಎಂಕ್ ಕನ್ನಡ ಪಾತ್ರ ಇತ್ತೇನಾಡು ಬೀಡಿ ಎಳಿಬಾರ್ದು
ಸಿಗರೇಟ್ ಸೇದಬಾರ್ದು, ಡ್ರಿಂಕ್ಸ್ ಮಾಡಬಾರ್ದು. ಹಿರೇಗೆ ಬಾನು ಅಂತೀರಾ? ಒಂಜಿ ವರ್ಷ ಅಂಚೆನೇ ತಿರುಗಿಯಾನು. 2ನೇ ವರ್ಷ ಆರು ದಾನ ಮಂಡಿರ ಬಂಡ ಪಡ್ರೆ ಚಂದು ಒಂದು 6 ಐಟಮ್ ಎಲ್ಲ ಹೊಡಿತೀರು. ಆ ಚಂದು ಪಡ್ರೆ ಚಂದನ ಮನೆಗೆ ಹೋಗ ನಾಟ್ಯ ಕಲೀಲಿಕ್ಕೆ ಅರೆಡೆಲ್ಲ ಬಂದಿರು. ಈಗ ಬಂದು ಈ ಬತ್ತಂಡ ಒಂಚೂರು ನಾಟ್ಯ ಕಲ್ಪ ಮಾರೆ ಅಂಚೆ ನಾನು ಒಂಜಿ 10 ರೂಪಾಯಿ 15 ರೂಪಾಯಿ ಮತ್ತು ಕಲೆಕ್ಷನ್ ಮಲ್ತದ್ದು ಸೀದಾ ಅಡೆಗೆ ಬಾಯ್ ಒಡೆ ಪಡ್ರೆ ಚಂದಿನವಳು ಅಡೆ ಪುದರ್ ಒಂಜಿ ಇತ್ತನು ಮಾರ್ರೆ ವಿಟ್ಲಾರ್ದು ದುಂಬು. ಸರಿ, ಈ 6 ನಡೆಗೆ ನಾಟ್ಯಾಭ್ಯಾಸ ಪೋದು ಒಂಜಿ ತಿಂಗಳು ಇತ್ತೆ ಅವಳು. ಆರಪ್ಪಗ ಬಲಿ ಬೇರ್ನ ಪರಾಬಲಿ ಪೇರ್ನ ಒಕ್ಕೇಳಿ ಇತ್ತೇರು ಗೊತ್ತಾಯ್ಯ. ಒಂಜಿ ಕಡೆ ನನಗೆ ನಾ ಸಂಗಡಿ ಸೈತಲ್ಲೊಂದು ಸುದ್ದಿ ಬತ್ತನು. ಒಂಜಿ ಪುಣ್ಣು ಇತ್ತುಂಡು ಇತ್ತು ಮಲ್ಲ ಸೈತನೊಂದು ಅಂಚೆ ನಾನು ಅರೇನು ಬಿಡ್ದು ಇಲ್ಲಡೆ ಬತ್ತೆ. ಇಲ್ಲಡೆ ಬತ್ತನ ಸೈತನಂದು ಎಡ್ದಕ್ಕ ಕೂಡ ಕಟೀಲು ಮೇಳಗೆ ಪೋಯೆ ಬೊಕ್ಕ ಚಂದಣ್ಣೊಟ್ಟಿಗೆ 7 ವರ್ಷ ಇತ್ತೇನು. ಪಡ್ರೆ ಚಂದು ಬಂಡ ಯಕ್ಷಗಾನ ಲೋಕದ ಒಂದು ಅದ್ಭುತ ಬಾಯಿನ ಚಿತ್ರನ ಕಲಾವಿದೆ ಅಂದು ಮಲ್ಲ ವಾಗ್ಮಿ ಅತ್ತು ಅಂಡ ಮರ್ಯಾದ ವೇಷಧಾರಿ ಕೃಷ್ಣಪುರ ಮಲ್ತಂಡ ಕೃಷ್ಣ ಮಾತ ಭಾರಿ ಪೊರ್ಲುದ ಪ್ರಮೀಳೆ ಮಾತ ಮಲ್ತಂಡ ಭಾರಿ ಪೊರ್ಲು ಯಾನ್ ಕತ್ತಲ್ ಸರ್ ಶಾಲೆ ಇಡುಪ್ಪನ ಎಂಕಲ ಬಾಲಕೃಷ್ಣ ಭಟ್ರ ಇಲ್ಲೇ ಕೂಡ ಅದು ಪಾತ್ರ ಎಂಕಲ ಮಾಸ್ಟರ್ 3 ವರ್ಷ ಇತ್ತ ಐಡ್ದು ಬೊಕ್ಕ ಆರು ಕೂಡ್ಲು ಮೇಳ ಮುಲ್ಪದ ಕಲ್ಲಡ್ಕದ ಒಂಜಿ ಕೊಂಕಣಿ ಮಲ್ಪನೆ ಅಂದು ಇತ್ತುಂಡು ಅಂಚೆ ಎಲ್ಲಾರಲ್ಲ ಪೋಯ ಒದ್ದ ಇನ್ಯಾರಿಗೂ ಮೇಳ ಗೊರ್ಜೀರು ಬೊಕ್ಕ ಒಂಜಿ ತಿಂಗಳು ಹಿಡ್ದು ಬೊಕ್ಕ ಶ್ರೇಣಿದಾರ ರೈತ ಮ್ಯಾನೇಜ್ಮೆಂಟ್ ಮಲ್ಪನೆ ಅಂದಾಂಡು ಯಾನ್ಲ ಚಂದಣ್ಣೆಲ್ಲಡೆ ಪೋಯಿರು. ಏತು ದುಡ್ಡದೇ ತೊಂದಿರು ನಿಂಗೆ ಗೊತ್ತುಜ್ಜಿ ಎಂಕ 1 ರೂಪಾಯಿ 1.5 ರೂಪಾಯಿ ಖರ್ಚಿಗೆ ಮಾತ್ರ ಕೊರೊಯ್ತೀರು ದಿನಕ್ಕೂ ಇಲ್ಲಡೆ ಗೊರ್ರೆದಾಲಜ್ಜಿ ನಿಗ್ಲ ಖರ್ಚಿಗೆ ಮಾತ್ರ. ಯಾನು ಹಿಡಿದು ಬೊಕ್ಕ ಇಲ್ಲಡೆ ಬಂದಾಗ ಸುರುತ ವರ್ಷ 7 ರೂಪಾಯಿ ಕೊಣತ್ತದೆ ಇಲ್ಲಡೆ. ಅಪ್ಪಾಗ 7 ರೂಪಾಯಿ ಉಂಡು ಇತ್ತದಂಜಿ 7,000 ಅತೆ ಅವು ಕೊಣತ್ತದೆ. 2 ವರ್ಷ ಕೂಡ್ಲು ಹಿಡಿತೇನು ಅಪ್ಪಗ ಎನ್ನ ಸುರ್ವೇಶನೇ ಇತ್ತಂಡು ಅಪ್ಪಗ ಒಂಜಿ ಧರ್ಮಸ್ಥಳ ಮೇಳದಲ್ಲ ಕೂಡ್ಲು ಮೇಳದಲ್ಲ ಜೋಡಾಟ ಆಯ್ನೆಟ್ಟು ಎಂಕು ಬಬ್ರವನ್ನೇ ಗೊರೀರು ಇಂಚಿಡ್ತು ಅಬ್ಬರದ ಪಾತ್ರ ಕೋಳಿಯೂರುದಾರನ ಬಬ್ರವನ್ನೇ ಅಂಚಿಡ್ತು ಎನ್ನ ಬಬ್ರ ಜೋಡಾಟ ಎಡ್ಡೆ ಆತನ ಪೊಕ್ಕಡೆ ಆತನ ಅಂದು ಗೊತ್ತಿಜ್ಜ ಐಕೆ ಪುದಾರ ಇತ್ತುಂಡು ಒಳ್ಳೇದು ಮಾಡಿದ್ದಾನೆ ಹುಡುಗ ಅಂದು ಕೊರಗ ಶೆಟ್ರಿಗೆ ಗೊತ್ತಾಂಡು ಅರ್ನ ಕುಂಡವ ಮೇಳ ಅಪ್ಪಗ ರಡ್ಡ ಆತನು ಒಂಜಿ ಮಗಕ್ಕೆ ಗೊರ್ತೀರು ಕರ್ನಾಟಕ ಕುಂಡವು ಆರೇದಿ ಒಂದೀರು ಏನಲ್ಲ ಚಂದಣ್ಣಲ್ಲ ಐಕ್ಲೆತ್ತೀರು ಎಂಕುಲು ಕೂಡ್ಲು ಬಿಡ್ದು ಐಕ್ ಬತ್ತ ಅಪ್ಪಗ ಏನು ಕೂಡ್ಲು ಉಡಿಪನಾಗ ಒಂದು ಮತ ಸುರ್ವೇಶ ಮತ ಮಲ್ತೊಂದು ಇತ್ತೆ ಒಂಜಿ ಪುದಾರ್ದ ಸುರ್ವೇಶ ಎಲ್ಲ ಮಲ್ತದೆ ಕೆಲವು ಸಂದರ್ಭ ಅಂಚ ಕುಂಡೋಗು ಬತ್ತನ್ನೇ ಅಪ್ಪಗ ಕರ್ನಾಟಕ ಮೇಳ ಮೈದಾನಡು ಡೇರೆ ಪಾಡ್ದು ಸೀನು ಸೀನಿಯರದ ಆಟ ಅವನಿತ್ತು ದೇವಪುಂಜ ಪ್ರತಾಪ ಸುರೂತ ಆಟ ಇರ್ನವು ದೇವಪುಂಜ ಪ್ರತಾಪ ತುಳು ಆಟೋಡು ಸುರು ಆಟಗೊಬ್ಬದಿನ ಕೋಟಿ ಚೆನ್ನೈ ಅಂದ್ ಬಣ್ಪೇರು ತುಳು ಆಟ ಕೋಟಿ ಚೆನ್ನೈ ಅಂದು ತುಳು ಆಟ ಗೊತ್ತಾಯ್ತು ಈರು ಸುರು ವೇಷ ಮಲ್ತೀನಿ ದೇವಪುಂಜ ಆತಾತು ಒಂದೆಟ್ಟು ಕೂಡ್ಲುಡ್ಲ ಮಲ್ತದೆ ಕೋಟಿ ಚೆನ್ನೈ ಚೆನ್ನೈ ಆತಂದು ಇದು ದೇವಪುಂಜ ಪ್ರತಾಪ ಇರು ಆಟ ಮಲ್ತಾರೆ ಐಟಿ ಇರ್ ನೆಂಚಿನ ದೇವ ಎನ್ನ ಸುರುತ ದೇವಪುಂಜ ಇರು ಅಪ್ಪೆನಲ್ಲಿ ಪಡೆದು ಸಮ್ಮಲಡೆ ಪೋಯ್ನೇಟ ಕಾಂತತ್ತಿ ಕಾಂತಣ್ಣತ್ತಿ ಗಾರಿ ನಡೆ ಪೋಯ್ನೇಟ ಎನ್ನ ಗೊತ್ತಾಯ್ತು ಅವು ಪೊರ್ಲು ಅಪ್ಪಗ ಏನು ಪೊರ್ಲು ಇತ್ತೈತಿ ಸಾಧಾರಣ 1940 1960 67 ಮುಟ್ಟ ಏನು ಕೊರವೆ ಶೆಟ್ಟಿ ಒಟ್ಟಿಗೆ ಇತ್ತೆ ಅಪ್ಪಗ ಒಂಜಿ ದಿನೊಟ್ಟು 13 ವೇಷ ಮಲ್ತದೆ ಒಂಜಿ ದಿನೊಟ್ಟು ರಾತ್ರಿ ಬುಲ್ಯ ಒಡ್ಡ 13 ವೇಷ ತ್ರಿಜನ್ಮ ಮೋಕ್ಷೋಡು ಅವಳು ಬಾಳೆ ಬರೆಟ್ಟು ಘಟದ ಮೆತ್ತು ಇತ್ತೆ ಯಕ್ಷಗಾನಡು ಈ ಅಡೆಮುಟ್ಟ ಬುಳೆದು ಬರ್ತಾರೆ ಯಕ್ಷಗಾನ ತುಳು ಯಕ್ಷಗಾನ ರಂಗೋ ಪದ್ಧತಿ ರೈಟ್ ಆ ಆರಂಭಿಕ ಹಂತ ಇರು ಪೋಪುನ ನಿಗುಲಿತ್ತ ಒಂಜಿ ಮೇಳಗು ಸೇರಿಯರು ಮೇಳೊಡ್ದು ಒಂಜಿ ಕಡೆ ಹಿಡ್ದು ಒಂಜಿ ಕಡೆ ಅಲ್ತರದ ನನೊಂಜಿ ಕಡೆ ಪಾಯರಂಡು ಅಪ್ಪಗದ ಪರಿಸ್ಥಿತಿ ಎಂಚ ಮುಂದೆ ಪೋಪುನಿ ಅತ್ತ ಅಪ್ಪಗ ಲೋರಿ ಇತ್ತು ಒಂಜಿ ಲೋರಿಡು ಸುರೂಟು ಚೌಕಿದ ಪೆಟ್ಟಿಗೆ ದಿಂಡು ಐತ ಮೇಲುಗು ರಂಗಸ್ಥಳದ ದಿಂಡು ಇಂದು ಐತ ಮೇಲುಗು ಚೇರ್ಲೆನ್ ದಿಂಡು ಐತ ಮೇಲುಗು ಚೌಕಿದ ರಂಗಸ್ಥಳದ ಮಾತ ದಿಂಡು
ದೀತ ಐತ ಮಿತ್ತು ಚೇರ್ ಐತ ಮಿತ್ತು ದೀಪನೆ ಆ ಚೇರ್ದ ಮಿತ್ತು ಎಂಕುಲು ಕುಲೊಂದು ಓಪನೆ ಸುರುಟು ಒಂಜಿ 2 ವರ್ಷ ಅನು ಕುಲೊಂದು ಪೋಯೆ ಮಿತ್ತು ಐಡ್ದು ಪಕ್ಕ ಅಂಬೇರು ಏರು ಕಾರ್ಲದಾರವರಿ ಮ್ಯಾನೇಜರ್ ಬತ್ತೇರು ಕುಂಡವ ಮೇಳೋರು ಆರು ಇಂದಟ್ಟು ಎದುರುಡು ಲೋರಿಡು ಎದುರುಡು ಜಾಗ ಆತನು ಕೊಂಚ ಕಾರ್ ದೆತ್ತೇರು ಏರು ಕೊರಗ ಶೆಟ್ರು ರೇಪಂಡೆ ಈ ದೇವಪುಂಜೆಡು ಬಾರಿ ಕಲೆಕ್ಷನ್ ಉಂಟು ಒಂಜಿ ಕಾರ್ ದೆತ್ತೇರು ಎಲ್ಲ ಮಲ್ಲ ಸುದಕುಲು ಪೂರ ಐಟು ಪೋಯಿರು ಎಂಕುಲು ಮಾತ ಯಾನು ಲೋರಿ ಡೆಪಾಯಿರ ಶುರು ಮಾಡ್ತಾರೆ ಯಾನ್ಲ ಗೋವಿಂದ ವಾಟರ್ಲ ಎಂಕುಲು ಲೋಡ್ ಮಲ್ತದು ಪೋಪುನೆ ಕೂಡ ವೇಷಧಾರಲಕ್ಕೆ ಲೋಡ್ ಮಲ್ಪೋಡು ಲೋಡ್ಗು ಜನ ಉಂಡು ಅಂಡ ಪೂರ ಇಜ್ಜಿ ಜನ ಐಕೆ ಗೋವಿಂದ ವಾಟರ್ಲ ಎಲ್ಲ ಲೋಡ್ ಮಲ್ಪೇರ ಸೇರುನೆ ಕೂಡ ಅವಳು ಲೋರಿ ಪೋತು ಉಂತಿ ಪೆಟ್ಟಿಗೆ ಚೇರ್ ಮತ್ತೆ ದೆತ್ತು ಪಾಡ್ದು ಪೆಟ್ಟಿಗೆ ಮತ್ತೆ ದೆತ್ತಿದ್ದು ಎಂಕುಲು ಗುಡಾರ ಓಪನೆ ಯಾನ್ಲ ಗೋವಿಂದ ವಾಟರ್ಲ ಇಂಚ ಗೋವಿಂದ ಕೊರಗ ಶೆಟ್ರಿಗೆ ಯಾನು ಬಾರಿ ಮುಟ್ಟದಯ್ಯಾಯೆ 67 ಉಡು ಅವ್ರ ಮೇಳ ಉಂತಾಯಿರು 67 ಉಡಿ ಇಂಕ ಮದ್ಮೆ ಆಯ್ನೆ ಮೇಲೆ ಉಂತಾಯಿನಿ ಮದ್ಮೆ ಯಾನು ಕರ್ನಾಟಕ ಬರ್ತೈತಿ ಕರ್ನಾಟಕ ಬಂದಾಗ ಪುಳಿಂಚಾಯ್ಜಿ ಗುಂಪೆ ದೇರಣ್ಣ ಶೆಟ್ರು ಒಂಜಿ 5 ಜನನು ವಿಟಲೊಲ್ಲೆ ಪೋಲೆ ಪಂತೆ ಅಂದ ಅವರು ಬಂಡೇರು ಲಾಸ್ಟ್ದ ವರ್ಷ ಎಂಕಲ್ನ ಮಣಿಮೇಕಲೆ ರತ್ನಕಾಂಕಣ ಬಂದಿನಿ ಐಟಿಯನ್ನ ಖಳನಾಯಕಿ ಪೀಟಿಗೆ ಹಿಡಿದು ಬಲ್ಪು ಮುಟ್ಟ ಅದೇ ಎಂಕ ಆಟ ಬೊಡ್ಡಿನ ಅವು ಆ ವರ್ಷ ಅದೇ ಅಂಡ ಈಗ ಪುದರ್ಲ ಬತ್ತುಂಡು ಅದ್ಭುತ ಪುದರ್ದ ಪ್ರಸಂಗವು ಈರು ಸ್ತ್ರೀ ವೇಷ ಮಲ್ತಾರೆ ಬೇತೆ ಬೇತೆ ಪುಂಡು ವೇಷವನ್ನೇ ಮಲ್ತಾರೆ ಯಕ್ಷಗಾನ ರಂಗಡು ಕೊರಗಪ್ಪ ಶೆಟ್ರು ಬಂಡ ಖಳನಾಯಕ ಬಂಡ ಕೊರಗಪ್ಪ ಶೆಟ್ರು ಐಕ್ ಸಾಟಿ ಇಜ್ಜಿ ಮಾತೆಲ್ಲ ಕೊರಗಪ್ಪ ಶೆಟ್ರು ಒಂಜಿ ಖಳನಾಯಕ ಬತ್ತೆರಡು ಅವು ಒಂಜಿ ಐತ ಪೊರ್ಲೆ ಬೇತೆ ಬೊಕ್ಕ ಜನಕ್ಲಿಗೆ ಆತು ದ್ವೇಷ ಪುಟ್ಟುನವರೇ ಮುಟ್ಟದ ಇರ್ನ ಅಭಿನಯ ಒಂಜಿ ಪ್ರತಿಯೊಂಜಿ ವಿಚಾರವಲ್ಲ ಈ ಖಳನಾಯಕ ಪಾತ್ರಗಿರ ಪದ್ಯದೇನು ಹೋಲ್ತರು ಸಿನಿಮಾ ತೂ ನಿತ್ಯ ಸಿನಿಮಾ ಸಾಧಾರಣ ಒಂಜಿ 5 ವರ್ಷೋಡು ಒಂಜಿ 300 ಸಿನಿಮಾ ತೂತೇನು ಎನ್ನ ಮಾಸ್ಟರ್ ಪೀಸ್ ಶಿವಾಜಿ ಗಣೇಶ್ ಕಥಾ ಸಿನಿಮಾ ಪ್ರಪಂಚಡು ಅಂಚಿತ್ತನೊಂಜಿ ಎಂದು ಕಲಾವಿದ ಅಭಿನಯ ಆ ನವರ ಸೊಕುಲೇನು ದಿಂಜವನಿಟ್ಟು ಆ ನಮ್ಮನೆದೆಲ್ಲ ಯಾನ ಇನ್ನು ಪೂರ ಕೋಪಿ ಮಲ್ತೊಂದಿತ್ತೆ ಬರ್ತದೆ ಗೊತ್ತಾಯ್ಜಿ ಓ ಆಯೆ ಇಂಚ ಮಲ್ತೊಂದಿತ್ತೇನ ಅಂದೆಟ್ಟು ಅವನು ಮಲ್ಪನೆ ಮೋನಮ ತಿರ್ಗವನೆ ಒಕ್ಕ ಪಿಸರುಡು ಪಾತೇರ್ನೆ ಪೂರ ಯಾನು ಶಿವಾಜಿ ಗಣೇಶನ ಅಭಿಮಾನಿ ಅದು ಈ ರೈಟ್ ಕಲ್ತೊಂಡ ಮಾನಸಿಕ ಗುರು ಆರಾಯರು ಇನ್ನು ಯಕ್ಷಗಾನಗೂ ಮತ್ತೆ ಯಕ್ಷಗಾನ ಅನುಷ್ಠಾನ ಮಲ್ತಾರೆ ಸುರೂತ ವಿಲನ್ ಪಾತ್ರವು ಖಳನಾಯಕ ಸುರೂತ ಮಣಿಮೇಕಲೆ ರತ್ನ ಕಂಕಣದ ದುರ್ಜಯ್ ಅವು ಸುರುಡ್ದು ಬೊಕ್ಕ ಮುಟ್ಟಲು ಉಂಡು ಬೊಲ್ಪು ಮುಟ್ಟಲ್ಲ ಪುಲ್ಯ ಮುಟ್ಟಲ ಬೋಡು ಗೋವಿಂದ ಭಟ್ರೇನ ಕಥಾನಾಯಕಿ ವಿಕ್ರಮೆ ಎನ್ನ ದುರ್ಜಯ್ ಅವು ಭಾರಿ ಆಟ ಆಂಡು ಸಾಧಾರಣ ಒಂಜಿ 5 ತಿಂಗಳು ಅವೇ ಆಟ ಗೊಬ್ಬುದ ಅಂಚಿತ್ತನ ಒಂಜಿ ಖಳನಾಯಕನ ಯಾನು ಪತೊಂಡೆ ಗೊತ್ತಾಯ್ಜಿ ಬೊಕ್ಕ ಈ ಸಿನಿಮಾದ ಉಂಡತ್ತೆ ಸಿನಿಮಾಡು ಎಂಚಿನ ಮಲ್ತೇನೆ ಐನ ಮೂಲು ಏನು ಮೇಕಪ್ ಎಲ್ಲ ಮಲ್ತೊಂದಿತ್ತೆ ಅಂಚೆನೆ ರಂಗಸ್ಥಳ ಇಡ್ಬೋದು ಅಭಿನಯ ಎಲ್ಲ ಮಲ್ತೊಂತಾರೆ ಇಂದು ಎಂಕ ಭಾರಿ ಪ್ರಯೋಜನ ಉಂಟು ಅವು ಯಕ್ಷಗಾನ ಇಜ್ಜಾಂಡತ್ತೆ ಯಕ್ಷಗಾನ ಇಜ್ಜಾಂಡ ಇತ್ತೆ ಈರ್ನ ರಂಗೋಡು ತುಳು ಯಕ್ಷಗಾನ ಬತ್ತನ ಆದಿ ಕಾಲೊಡೆ ಇರಿತ್ತಾರೆ ದುಂಪುರ ಕನ್ನಡ ಯಕ್ಷಗಾನ ತುಳು ಯಕ್ಷಗಾನ ಕನ್ನಡ ಯಕ್ಷಗಾನಡ್ದು ತುಳು ಯಕ್ಷಗಾನ ಬನ್ನಗ ಅವಳೊಂಚೂರು ದಾಲ ಓವನ್ಲ ವ್ಯತ್ಯಾಸಲು ಬತ್ತುಜ ತುಳುನ ಯಕ್ಷಗಾನ ಮಲ್ಪರೆ ಕಷ್ಟ ಆಪುಂಡು ಆಪುಜಿ ಬನ್ಪನ ಸಮಸ್ಯೆಲು ಪರ ಬತ್ತಿಜ ದಾಲ ಬತ್ತಿಜಿ ಅಂಚಿನ ವಾ ಗೊಂದಲ ತುಳುಗು ಕೆಲವು ಜನ ಕನ್ನಡ ಎಲ್ಲ ಬಾತೇರು ಐತೀರಿ ತುಳುಟು ಸಾಮುಕೇರಿ ಶೇಣಿ ಮತ್ತ ಸುರುಟು ಕನ್ನಡ ಎಲ್ಲ ಬಾತೇರು ಐತೀರಿ ಗೊತ್ತಾಯ್ಜಿ ಒಂತೆ ಸಮಯ ಪೋನಗ ಅಭ್ಯಾಸ ಉಂಡವು ದೇಪಂಡ ಕುಂಡ ಉಡಿಪ್ಪುನಗ ನೆಂಕುಲು ಎಂದು ಅವು ತುಳುನಾಡ ಸಿರಿ ಕೋಟಿ ಚೆನ್ನಯ ತುಳುಟು ಗೊಬ್ಬುದತ್ತೆ ಕೋಟಿ ಚೆನ್ನೈ ಮಣಿಮೇಕಲೆ ಕರ್ನಾಟಕ ಕೋಟಿ ಚೆನ್ನಯ ಬೊಕ್ಕ ತುಳುನಾಡ ಸಿರಿ ಮಾತ ಎಂಕುಲು ಗೊಬ್ಬುದಾಯ್ತು ತುಳುಟು ಇತ್ತೆ ತುಳು ಯಕ್ಷಗಾನನು ಅನುಷ್ಠಾನ ಮಲ್ತನಂಚಿತ್ತನ ಕರ್ತಾರೆ ಏರು ತುಳುನಾಡು ಸಾಧಾರಣ ಫಸ್ಟ್ಗೆ ಕೊರಗ ಶೆಟ್ರು ಐತ ಕರ್ತಾರೆ ಇತ್ತು ತುಳುನಾಡು ಏತ್ ಮೇಲೆ ಇತ್ತನ್ಲ
ಪ್ರಪ್ರಥಮ ತುಳು ಯಕ್ಷಗಾನ ಮಲ್ತಿನಾರ ಕೊರಗ ಶೆಟ್ರು ಕೃಷ್ಣರಾಜ ಪ್ರಸಂಗ ಅನ್ನೊಂಜಿ ಪ್ರಸಂಗ ಇತ್ತು ಕೃಷ್ಣರಾಜ ಪುಸ್ತಕ ಆಂಡ ಆಟೋಗು ಅವು ಎಂಚಾಯಿನ ಎಂದಕೆಂಡ ಕೋಳಿರುದಾರು ಒಂಜಿ ಕತೆ ಬಂಡೇರು ಹಾಂ ತೊಕ್ಕೊಟ್ಟುಡು ಒಂಜಿ ಸಬೆಟ್ಟು ಎನ್ನ ಭಾಷಣಲ ಇತ್ತುಂಡು ಆರ್ನ ಭಾಷಣಲ ಇತ್ತುಂಡು ಅಪಗ ಆರು ಕುಂಡಾವ ಮೇಳುಡು ಉಳ್ಳೇರಿಗೆ ಹಾಂ ಕುಂಡಾವ ಮೇಳುಡು ಆರು ಮಲ್ಲ ಸಾಮುಕೇರು ಮಾತ ಉಳ್ಳೇರಿಗೆ ಗೊತ್ತಾಯ್ತು ಅಂದು ಸುರುತ ಕುಂಡಾವು ಸುರುತ ಕುಂಡವೇವು ಕರ್ನಾಟಕ ಬೊಕ್ಕ ರಡ್ಡಾಯಿ ನಡೆ ಬತ್ತನ ಪುದಾರು ಸುರುಟು ಕುಂಡಾವ ಮೇಳ ಅಂದೇ ಇತ್ತನೆ ಓಲು ನಮ್ಮ ಮುಲ್ಕಿಡ್ದಂತೆ ದುಂಬು ಒಂಜಿ ಎಂದುಂಡು ಮೈದಾನ ಉಂಡತೆ ಮಲ್ಲ ಮುಲ್ಕಿಡ್ದಂತೆ ದುಂಬು ಯಜಮಾಡಿ ಯಜಮಾಡಿದ ಮೈದಾನಡು ಪಡುಬಿದ್ರಿಡದನ್ನ ಮೊಕಲ್ನ ಆಟ ಯಜಮಾಡಿ ಕುಂಡಾವುದ ಯಜಮಾಡಿರದನ್ನ ಧರ್ಮಸ್ಥಳದ ಆಟ ಧರ್ಮಸ್ಥಳ ಶಾಸ್ತ್ರಿ ಯಜಮಾನಿ ಅಕುಲ್ನ ಒಂದು ಅಕುಲು ಅಪಗ ಧರ್ಮಸ್ಥಳ ಮೇಳಗು ಬುಧರು ಉಂಡತಿ ಕೊರಗ ಶೆಟ್ರಿಗೂ ಮಂಡವೆ ಚಾಂಡಿಗೆ ಅಂತು ಧರ್ಮಸ್ಥಳದ ಭಕ್ತಿಯರು ಬರ್ಪೇರು ಕ್ಷೇತ್ರದ ಪ್ರಸಾದ ಪರಕೆದ ಸೇವೆ ಅಪಗ ದಾನ ಮಲ್ಪುನೆ ಇಂದು ಪೋನಕ ಪುಸ್ತಕದ ಅಂಗಡ್ಡು ಕೋಟಿ ಚೆನ್ನೈ ಪನಪು ನಾವು ಗದ್ಯ ರೂಪದ ಒಂಜಿ ಪುಸ್ತಕ ತಿಕಂಡಿಗೆ ಏರೆಗೆ ಕೊರಗ ಶೆಟ್ರಿ ತಿಕ್ಕಂಡ 6 ಕೊಣತದ್ದು ಮಧ್ಯಾಹ್ನ ಇನ್ನೀತೆ ನಮ್ಮ ಬಾಕಿ ಪ್ರಸಂಗ ಗೊಬ್ಬುಂಡ ಮರ್ಯಾದೆ ಗೋಪುಂಡು ಎಂಚಾಳ ಮಲ್ತದ್ದು ಈ ಕೋಟಿ ಜನ ಗೊಬ್ಬುಡು ಒಂದು ತುಳು ಭಾಷೆಡು ಯಕ್ಷಗಾನ ಕ್ಷೇತ್ರಡು ನಿಖಲ ಮರ್ಯಾದೆ ಹೊರ್ತಿನಕಲು ಬೇರೆ ವೈದ್ಯರ್ಲು ಅಂದೆ ಆ ಬೇರೆ ವೈದ್ಯರ್ಲು ಯಕ್ಷಗಾನ ನಿಖಲ ಮರ್ಯಾದೆ ಹೊರ್ತಿ ಅವು ಆಂಡ್ಗೆ ಭಾರಿ ಸಭೆ ಆಂಡ್ಗೆ ಕೋಟಿ ಜನ ತುಳುಟ್ಟು ಮನದಾನಿ ಪ್ರಚಾರ ನಿಖಲಪ್ಪ ಮೈಕೊಳ್ಳೆ ಅನ್ಬಿನತ ಒಂದೆಟ್ಟು ಒಂಜಿ ಪಾಯರ್ ಐತುಂಡು ರಿಕ್ಷೋಡ ಟೆಂಪೋಡ ಒಂಜಿ ಅವು ಭಾರಿ ಕಲೆಕ್ಷನ್ ಆಂಡ್ಗೆ ಇಂಚ ಬತ್ತನೆ ಅಂದು ಪ್ರೀತಿಡು ಬತ್ತನೆ ಕೋಳಿಯೂರು ತುಳು ಯಾನ್ ಪಂಡೆ ಸುರತ ಭಾಷಣೋಡು ಕೋಟಿ ಚೆನ್ನೈಯರ ತುಳು ಪ್ರಸಂಗ ಬತ್ತನು ತುಳು ಪ್ರಸಂಗ ಬತ್ತನೆ ತುಳುತ ಮಿತ್ತದ ಅಭಿಮಾನೋಡತ್ತು ಮೇಳದ ಮಿತ್ತದ ಅಭಿಮಾನೋಡು ಕೋಟಿ ಚೆನ್ನೈಯನ್ನು ಒಯ್ತದ್ದು ಕೊಣತ್ತನೆ ಐದು ಬೊಕ್ಕ ಅಭಿಮಾನ ಬತ್ತನೆ ಕುಡೊಂಜಿ ಯಾನ ಪಕ್ಕೇನು ಅಂಗಡ್ಡು ಕೋಟಿ ಚೆನ್ನೈಯರ್ನ ಕಥಾ ಪ್ರಸಂಗ ತಿಕ್ಕಂಡು ಒಂಜಿ ಕಥೆತ ಪುಸ್ತಕ ತಿಕ್ಕಂಡು ಆನಿಡ್ದ ಆನಿಗೆ ಐಕೆ ಪದರಚನೆ ಅವಡು ಐಕ ಬೇರೆ ಸುಭಾಷ್ ಶೆಟ್ಟಿ ಇತ್ತೀರು ಆರು ಪ್ರಸಂಗ ಬೊಕ್ಕ ಪ್ರಸಂಗ ಬರೆಯತ್ತೆ ಆರು ಕೆಲವು ಪದ್ಯವನ್ನು ಬರೆದು ಗುರಿಯರಿಗೆ ಅಪಗಪಗನೆ ಪದ್ಯ ಬರೆದು ಕೊರ್ದು ಅರಡ ಒಂದು ಇತ್ತುಂಡು ಎಂಚಿನ ಪದ್ಯ ಬರೆಪುನ ಸಾಮರ್ಥ್ಯ ಇತ್ತುಂಡು ಸುಬ್ಬಯ್ಯ ಶೆಟ್ಟಿ ಕೊರಗ ಶೆಟ್ರು ಕೋಟಿ ಚೆನ್ನೈ ಆಟ ಮಲ್ಪನ ಕರ್ತಾರ್ಯರು ಸುಬ್ಬಯ್ಯ ಶೆಟ್ರು ಆಯ್ತ ಪದ ಬರೋದಾರ ತುಳುನಾಡದ ಯಕ್ಷಗಾನದ ಒಂಜಿ ಅಕುಲು ನಿರ್ಮಾತ್ರ ತುಳು ಪ್ರವೇಶ ಅಲ್ಪರ್ದ ಆರಂಭ ಅಂಡ್ ಅಪಗ ಈರೆಗ ಕನ್ನಡ ಯಕ್ಷಗಾನಗೂ ಸಮದಂಡಿಯಾದ ತಾಂಟುನ ತಾಕತ್ತಿತ್ತನ್ನಕ್ಕೆ ಬೊಕ್ಕ ಬತ್ತುಂಡೈಕ್ ಓ ಕೋಟಿ ಚೆನ್ನೈ ಜನಕುಲೆಗಳ ಪೊಸತ್ತು ದಯಪಂಡ ಅಪ್ಪಗ ನಿರಕ್ಷರಿಲು ಹೆಚ್ಚತಿ ತುಳು ಭಾಷೆ ಅರ್ಥ ಪುಂಡ ಈ ನೆಲತ ಸತ್ವದ ಕಾರ್ಯಕ್ರಮಲು ಅಯ್ಯನ್ ಪೂರ ತುಯ್ಯರ ಸುರು ಮಲ್ತೀರ್ ಹಳ್ಳಿಡು ಭಾರಿ ಕಲೆಕ್ಷನ್ ಆಂಡೈಕ್ ಗೊತ್ತಾಯ್ತು ಟೆಂಟ್ ನಿಖಲು ಉಂದತ್ತು ಬಯಲು ಪ್ರದರ್ಶನ ಕುಂಡಾವು ಟೆಂಟ್ ಅಪ್ಪಗ ಅವು ಟೆಂಟ್ ಎಂಚೆ ಸುರಾಯಿನ ಕೇಂಡ ಕಟೀಲು ಮೇಳದ ಮ್ಯಾನೇಜ್ಮೆಂಟ್ ಕೊರಗ ಶೆಟ್ಟಡೆ ಇತ್ತಂಡ ಅಪ್ಪಗ ಅಂಬೇರು ಇತ್ತೇರು ಏರು ಬಲಿಪ ಬಾಗುತ್ತೇರು ಪರಬ್ಬೆ ಅಂದ್ ಹಿರಿಯರು ಸುರುತಾರು 6 ಕೊರಗ ಶೆಟ್ಟರಿಗೆ ಒಂದು ಮನೆಗೆ ಟೆಂಟದ ಮೇಳ ಮಲ್ಪಿಂది ಟೆಂಟದ ಮೇಳ ಮಲ್ತಂದೆ ಕುಂಟುಗಾಟದ್ದು ಮಲ್ತದು ಟಿಕೆಟ್ ರೂಮ್ ಎಲ್ಲ ಕುಂಟುದಾನೆ ಅಪ್ಪಗ ಸೀರೆ ಎಂಕುಲು ಕಟ್ಟೆದಲ್ಪ ಆಟದ ಏರಬೋತ ಒಕ್ಕ ಅರ್ವಡ್ಲಾಂಡ್ ಕೋಟಿ ಚೆನ್ನಯ್ಯ ಗೊತ್ತಾಯ ಆಟ ತಗೊಂಡು ಟಿಕೆಟ್ ₹ರೂಪಾಯಿ ಇತ್ತಂಡು ಅಪ್ಪಗ ಹೆಣ್ಮಣೆ ನೆಲಕ್ಕೆ ₹2 ₹2 ಕುರ್ಸುಗು ಇಚ್ಚಾರ ಒಂಜಿತ್ತನದ ಕುಟ್ಟಿದೀಪನ ಕೋಲ್ದೀಪ ಅಬ್ಬರ ಬಕ್ಕನ ಸುರುಕ ಅವು ಸುರುಟು ಕುರ್ಸು ಇತ್ತಂಡು ಅವು ಸುರುಟೆ ಚಾರಿ ಸುರುಟೆ ಆತಂಡು ಇಂಚ ಪುರ ನಿಕಲ್ನ ಆ ಕಾಲಗಟ್ಟುಡು ಯಾನ ಇತ್ತೆ ಯಕ್ಷಗಾನೊಡು ಅಪಗ ನಮ್ಮ ತೂಪ ಪಾತ್ರಧಾರಿ ಉಳಾಯಿಡು ನಮ್ಮ ಒಂಜಾತು ಲಡೈ ನ್ಯಾಯ ತಕರಾರು ಒಂದು ಪುರ ಅಪಗ ಪುರ ಇತ್ತಂಡ ಅಪಗ ಆಮೇಲೋಡು ಇಜ್ಜಾಂಡು ದಾಯ ಇಜ್ಜಾಂಡು ಕೇಂಡ ಆರ್ನ ಪೋಡಿಗೆ ಇತ್ತಂಡು ಯಜಮಾನನ ನಾಯಕತ್ವ ನೋಡ್ದ ಹತ್ರ
ಇಡೀ ಆತ ತಂಡೊನ್ಲ ಕೊನಪುನಂಚಿತ್ತಿನ ತಾಕತ್ತಿತ್ತಂಡ ಆಟೋಗು ಸಾಧಾರಣ ಬೇರು ಗಣಪತಿ ಭಟ್ರು ಕಟೀಲ್ ಮೇಳೂರು ನಡಪ ಒಂದಿತ್ತಿರತ್ತೆ ಅಪ್ಪಗ ಅಜ್ಪಾಟ ಯಾನು ಪೋಪುನ ವರ್ಷ ಅಜ್ಪಾಟ ಆತನೆ ಬೊಕ್ಕವರ ಟೆಂಟ್ ಮಲ್ತಾನೆ ಬೇತೆವರ ಗೊತ್ತಾಯಿ ಆರೇರಲ್ಲ ಪೋಡಿಗೆ ಇತ್ತು ಜನಕುಲಿಗೆ అంటే ಕೊರಗ ಶೆಟ್ರಿಗೆ ಊರು ಪೋಡಿ ಒಂದಿತ್ತು ಊರು ಪೋಡಿ ಯಾನಿರಡಕೇನು ಈರ್ನ ಕಾಲಗಟ್ಟುಡು ತುಳುನಾಡು ಏತ್ ಯಕ್ಷಗಾನ ಮೇಲೆ ಎತ್ತಂಡು ಕುಂಡಾವ ಮೇಳ ಅಂಡು ಕಟೀಲ್ ಮೇಳ ಅಂಡು ಬಪ್ಪನಾಡು ಮೇಳ ಅಂಡು ಅಂಡು ಧರ್ಮಸ್ಥಳ ಬಪ್ಪನಾಡು ಇಜ್ಜಾಂಡ ಧರ್ಮಸ್ಥಳ ಕುತ್ಯಾಳ ಕಟೀಲ್ ಮೂಜಿ ಮೇಳ ಇತ್ತು ಮೂಜಿ ಮೇಳ ಐದು ಬೊಕ್ಕ ಮುಲ್ಕಿ ಮೇಳ ಅಂಡು ಮುಲ್ಕಿ ಬಪ್ಪನಾಡು ಬಪ್ಪನಾಡು ಮುಲ್ಕಿ ಮುಲ್ಕಿ ಇಂದು ಎಂಚಿನ ಅವಳು ಕೊಂಕಣಿಯರ್ನ ದೇವಸ್ಥಾನ ಉಂಡತಿ ಅಂದು ವೆಂಕಟರಮಣ ದೇವಸ್ಥಾನ ಗೊತ್ತಾಯ್ಜಿ ಅವು ಮೂಜಿ ಆಂಡು ಕುಂಡವ ಆಂಡು ಕುಂಡವ ನಾಲಾಂಡು ಆಂಡ ಐಕ್ ಟೆಂಟ್ ಮಲ್ತೇರು ಕುಂಡವದಕ್ಕಲ ಅತ್ತತ್ತು ಮುಲ್ಕಿದ ಮೇಲೆ ಆಸೆಗಾರನಕುಲು ನಡಪ ಒಂದಿತ್ತಿನ ಮೆಗ್ಗಿ ಬಲೆ ಅಪ್ಪಗ ಈ ಇಂದುಂಡತೆ ಮೂಜಿ ಪ್ರಶ್ನೆಲು ಎಂಚಿನೊಂಜಿ ಮೂಜಿ ಪೊಣ್ಣುಲೇನ ಆಮೇಲೆ ಅನ್ಪುನೆ ತುಳು ಪ್ರಸಂಗನ ತುಳು ಕನ್ನಡ ಅಕುಲು ಕನ್ನಡ ಗೊಬ್ಬೊಂದಿತ್ತನೆ ಬೊಕ ಇನ್ನು ತುಳುಟ್ಲ ಗೊಬ್ಬೊಂದಿತ್ತ ಅಂಕುಲು ಐಟು ಇಂದು ಐ ಕರಡಿ ಅದು ಬರ್ಪುನೆ ಅಂದು ಆ ಕತೆ ತೆಂಗು ಪುದರ್ ಗೊತ್ತುಜ್ಜಿ ಉಂಡು ಗೊಬ್ಬುಲ ಐನು ಗೊಬ್ಬೊಂದಿತ್ತೇರು ಅಂಚನ ಒಟ್ಟಿಗೂ ನಾಳು ಮೇಳನ ತನ್ನ ತೆನ್ಕಾಯ್ಡಿ ಆತೆ ಒಟ್ಟು ತೆನ್ಕಾಯ್ಡು ನಾಲ್ ಮೇಳ ಬಡಕಾಯ್ಡೊಂಜಿ ಬಡಕಾಯ್ಡ್ಲ ಒಂಜಿ ಮೂಜಿ ನಾಲು ಮೇಳ ಅಪ್ಪಗ ಕಲಾವಿದರ್ನ ಒಂಜಿ ಪರಿಸ್ಥಿತಿ ಆ ಕಾಲಘಟ್ಟೋಡು ಮೇಳಡು ತಿಕ್ಕಿನಂಚಿತ್ತನ ಪನವು ಮೇಳದ ಧನಿಕಲ್ ನಗಲಿಗೆ ಕಲೆಕ್ಷನ್ ಆವು ಕಲಾವಿದರ್ನ ಬದುಕೆಂಚೆತ್ತನ ಆ ಕಾಲಘಟ್ಟೋಡು ಬಳ್ಳಾಗ ಜನ ಬದುಕು ಯಜಮಾನನ ಪೋಡಿಗೇಡು ಮಾತ್ರ ಕುಂಡಾವ ಮೇಳೋಡು ದುರ್ಬುದ್ಧಿ ಇಜ್ಜಾಂಡು ಆಂಡಲಾಕುಲು ಬೊಲ್ಪುಗಬೋದು ಎಂದು ಜಿಗಾರಿಗೊಬ್ಬನ ತೂತೇನು ಒಲು ಮೀರೆ ಪೋಯಿನವಳು ರಡ್ಡ ಆಟ ಪಾಡ್ಗಂದು ಕೊರವ ಶೆಟ್ಲು ಗೊಬ್ಬಂದಿತ್ತಿರತ್ತೆ ಅರ್ಲ ಆಟೋ ಗೊಬ್ಬನಾಗ ರಾತ್ರಿ ಗೊಬ್ಬುದು ಬತ್ತದು ವೇಷ ಮಲ್ತೊಯ್ತೀರು ಮತ್ತೆ ಪನ ಇಂಚೆತ್ತೆ ಒಂಜಿ ಹವ್ಯಾಸಲಿತ್ತನ ಆ ಕಾಲಘಟ್ಟ ಆಕಲ್ನ ಒಂಜಿ ಮನಸ್ಸು ಯಜಮಾನನ ಪೋಡಿಗೇಡ್ದವರ ದುರ್ಬುದ್ಧಿ ಇಜ್ಜಾಂಡು ಆಂಡ ಬಾಕಿದ ಕೊಟ್ಟು ಮಾತ ದುರ್ಬುದ್ಧಿ ಇತ್ತು ಗಂಗಸರ ಬರ್ಪುನೆ ಪೊಣ್ಣುಲ್ಲಂದು ಮಾತೆಲ್ಲ ಇತ್ತು ಆ ಕಾಲಘಟ್ಟ ಅತ್ತು ಸಂಕಷ್ಟ ಆಟದಾಯ ಎಂದು ಬಂಡ ಪೊಣ್ಣು ಕೊರೊಂದು ಇಜ್ಜಾಂಡಪ್ಪ ಓಹೋ ಆ ಕಾಲಘಟ್ಟ ಆಟದಾಯ ಬಂಡ ಅಡೆಮುಟ್ಟ ಸಸರ ಅಡೆಮುಟ್ಟದ ಅಂದ್ ಅಂದ್ ಆಟದಾಯಂದೇ ಅನ್ಪುಣೆ ಅಂದ್ ಮೇಳದವರು ಬಡಕಾಯ್ದವು ಮೇಳದವರು ಮೂಲ ಆಟದಾಯನೇ ಆಟದಾಯ ಪಂಡ ದುರ್ಬುದ್ಧಿ ಪೂರ ಉಂಡು ಏನೋ ಅಮ್ಮೇರ ಆಟೋ ಗಡ ಪುಣ್ಯಕ್ಕೆ ಅಮ್ಮೇರ್ನ ಕುಟುಂಬದಗಳು ಪೂರ ನಿರ್ತೀರು ಒಂಜಿ ಹುಡುಗನ ಲಗಾಡಿದೆತ್ತಿ ಆಯುಷಗಮ್ಮಿಗೆ ಆಟೋ ದಕ್ಕಲೆಗೆ ತರ ಬರ್ಪುನೆ ಶ್ರೀವೇಶ ಪೊಣ್ಣುಲ್ಲ ಮರಲು ಪೂರ ದುರ್ಬುದ್ಧಿಲ ಇಟ್ಟು ಉಂಡುಗೆ ಎಂದು ಅಂಡ ಈರ್ನ ಯಜಮಾನ್ದಿ ಲಕ್ಷ್ಮಿ ಅಕ್ಕ ನೀರಿಗೆ ಕೊರಿನಿಂಚ ಐನೇನಾ ಅವಳು ಒಂಜಿ ದೇವ್ ಪೂಂಜ ಪ್ರಚಾರ ಒಂದು ಆಟ ಅಂಡು ಕುಂಡವ ಮೇಳದ ಕೊರಗ ಶೆಟ್ಟಿ ಅನಿಪ್ಪುನಾಗ ಅತ್ತ ಅಪ್ಪಗ ಆಯ್ನ ರಡ್ಡು ಮೇಳ ಮಲ್ತೇರು ತುಲೆಂಬೇರು ಏರು ವಿಠಲ್ ಶೆಟ್ರು ಎಂಕಲೆ ಕೊರಿಬೊಕ್ಕ ಕುಂಡ ಕರ್ನಾಟಕ ಜನ ಹೆಚ್ಚಾಪುಣು ಮಣದು ಕುಡೊಂಜಿ ಮೇಳ ಮಲ್ತೇರು ಆ ಮೇಳೋಡಿ ಎಂಕಲೇನು ಪಾಡಿಯರು ಐಟೊಂಜಿ ಪ್ರಸಂಗ ಬಂದಿತ್ತೇರು ಭಾರಿ ಪೋಂದತೆ ಕನ್ನಡ ಪ್ರಸಂಗ ಬಂದಿತ್ತು ಎಂಗುಲು ಅವು ಎಂಚಿನೈತ ಪುದರ್ ಮಾರತ್ತನ ಅವು ಭಾರಿ ಹಿಂದು ಇತ್ತು ಎನ್ನ ಇಂಜಿ ಪುಂಡು ವೇಷ ಇಟ್ಟು ಈಗ ಭಾರಿ ಪುದರ್ ಬತ್ತಿತ್ತು ಅವೆಂತು ಏರ ಮೇರೆ ಬತ್ತಿತ್ತೇರ ಆಕಲ್ನ ಊರ್ಲ ಒಂಜಿ ಆಟ ಅಂಡು ಅಂಚ ಎಂಕಲ್ನ ಲವ್ ಮ್ಯಾರೇಜ್ ಅತ್ತು ಆಟಂತೂದಾರು ಐಟೋರಿ ಮೇರೆಗೆ ಸಿದ್ದಮ್ಮ ಅಪ್ಪನಾರು ಆ ಮೇಳೋಡಿ ಇತ್ತೇರು ಮ್ಯಾನೇಜ್ಮೆಂಟ್ ದೊಟ್ಟುಗು ಆರೆಗೆ ಆರ್ಲ ಏನಲ್ಲ ಪೊಣ್ಣು ಊತುವೆರು ಇಲ್ಲ 90 ಗೊತ್ತಾಯ್ಯ ಬೊಕ್ಕ ಆರು ಬತ್ತೇರು ಒಂಬಲ್ಲ ಅಮ್ಮೆ ಬತ್ತೇರು ಎನ್ನ ಇಲ್ಲಾಡಿ ಮಲ್ಲ ಇಲ್ಲು ಮತ್ತು ತೂನಾಗ ಎಡ್ಡೆಂತ ಹೋಯ್ಜಿಂಡು ಮತ್ತೆ ಮ್ಯಾಂಡು ಅವಾಗ ಈ ಆಟದಾರ ಮಾಡದು ಕೊರಂದೆ ಕುಲ್ಲಿಗೇರು 7 ಜನ ಕೊರಿಯರು ಆಟದಾಗ ಪಣ್ಣು ಕೊರಿಯರಿಂದ ಪ್ರಚಾರ ಮಾಡ್ತಿರತ್ತ ಸರಪಾಡ್ದಾಗಲು ಐದೊಕ್ಕ ಎನ್ನ ನಡತೆ ಮತ್ತೆ ತೂದು 7 ಜನಕ್ಕೂ ಪಣ್ಣು ಕೊರಿಯರು ಅಲ್ಪ ಹಿರೇಗ ಪಣ್ಣು ಕೊರಿಬೇಕಂತ ಮಾತೆರೆಗ್ಲ ಆಟೋದಾಯ ಬಂಡ ಆಟೋದಾಯ ಅತ್ತು ದುರ್ಬುದ್ಧಿ ಅತ್ತು ಕೊರಗಪ್ಪೆ ತುಳು ಏತು ಏನೋ ಬೇಲೆ ಮತ್ತೆ ಬರ್ಲುಲ್ಲೇರಿ ಏತುಕೊಂಡು ಇತ್ತೆ ಈರು ಮದಿಮ್ಯಾಂಡು ಜೋಕುಲಾಂಡು ಈ ಸಂಸಾರ ಸರಿ ತೂಗಿ ಸೇರೆ
ಕೃಷಿ ಇತ್ತಂದಾಂಡ್ಲ ಆಟೋಡು ತಿಕ್ಕುನಂಚಿತ್ತನ ಸಂಬಳ ಯಾರೊಂದಿತ್ತನ ಕೊರಗೆ ಬನ್ನ ಎಂಕಲೆಗೆ ಯಾವೊಂದು ಇತ್ತುಂಡು ತೇಪಣ್ಣ ಎಂಕ ದಾಲ ಇಜ್ಜಿತ್ತೆ ನಿಮಿತ್ತ ಖರ್ಚತ್ತೆ ಎಂಕ ಹಾಂ ಹಾಂ ಒಂತೆ ಸಮಯ ಅನ್ನಾಗ ಸಾಧಾರಣ 27 ಹಿಡ್ದನ್ನ ಮದ್ಮೆ ಆತುಂಡು 72 ಏನು ಭೂಮಿ ದೆತ್ತೆ ಓ ಪಂಡ ಅವು ಗೇಣಿ ಒಕ್ಕೆಲ್ ಹಿಡಿತುಂಡು ಹಾಂ ಗೊತ್ತಾಯ್ಜಿ ಏನು ಕಳ್ಳಿತ್ತನೇ ಕ್ರಯದೆತ್ತಾರೆ ಕರೆಯಾಗದೆತ್ತನೆ ಪಂಡ ಪಾಪ ಆಟೋಡು ಬೈನಕ್ಲೆಗೆ ಗತಿ ಇಜ್ಜಿ ಕಷ್ಟ ನಷ್ಟ ಪಣಪನವೇನು ಇದು ಸುಳ್ಳು ನಾನು ಗೊತ್ತಾಂಡಿದೆ ಅಪ್ಪ ಡಿಕ್ಲರೇಷನ್ ಬರ್ತದೆ ಡಿಕ್ಲರೇಷನ್ ಹಾಂ ಏನು ಅಮ್ಮೆರಡು ಮಾಡಿದ್ದು ಉಳುವವನೇ ಭೂಮಿಯೊಡೆ ಡಿಕ್ಲರೇಷನ್ ಪಾಡಪಾಯ ಹಾಂ ಪಾಡ್ದ ಇನ್ನೆ ಅವಳು ಒಂಜಿ ಕಂಡುಗು ಒಂದು ಗೇಣಿ ಚೀಟಿ ಇಜ್ಜಾಂಡು ಹಾಂ ಏನೊಂಜಿ ಬೊಟ್ಟು ಕಂಡುಗುಲ ಗೇಣಿ ಚೀಟಿ ಇಜ್ಜಿ ಅವು ಬೊಟ್ಟು ಕಂಡು ಯಜಮಾನ ಅಲ್ಪ ಇತ್ತಂಡು ಬೆನ್ಪುನ ಕಂಡ ಏನಾಡು ಅಲ್ಪ ಇತ್ತಂಡು ಹಾಂ ಅವು ಪಂಚಾಯತಿಗೆ ಬೂರುಂಡು ಹಾಂ ಪಂಚಾಯತಿಗೆ ಬೂರ್ದ ಇನ್ನೇ ವಿಠಲ್ ಶೆಟ್ಟಿ ಪಾತ ಇರ್ದು ಐನೊಂಜಿ 16,000ಗೂ ಭೂಮಿ ಅಂಕು ಕೊರ್ಪಣೆ ಎಂದು ಮಲ್ತೇರು ಹಾಂ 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 ಇಟ್ಟೊಂಜಿ 5,000 ಆರು ಕೊರಿಯರು ಬಾಕಿ ದುಡ್ಡು ಯಾನು ಮಲ್ತೆ ಧನಿಕುಲ ಆಜಿ ಸರ ಕೊರಿಯರಪ್ಪ ಕೊರಿಯರು ಅಪ್ಪ ಈರೊಂಜಿ ಮಲ್ಲ ಯಾನು ಭೂಮಿ ದಯೆ ಸ್ಟಾರ್ ಕಲಾವಿದೆ ಎತ್ತ ಸ್ಟಾರ್ ಕಲಾವಿದೆ ಅಂಡ ಯಾನಾಕ್ಲೆ ಬೋಡಿತ್ತುಂಡು ಬೋಡಿತ್ತು ಗೊತ್ತಾಯ್ಜಿ ಹಾಂ ಅಂಚ ಇನ್ನು 2 ವರ್ಷೋಡಿ ಅವನು ದುಡ್ಡು ದೇತವನಂದೆ ಸಂದದೆ ಹಾಂ ಅಂತ ಇರಗೆ ವಿಠಲ್ ಶೆಟ್ರಿಗೆ ಸಾಲ ರೂಪಾಯಿ ಕೊಡ್ತಾನೆ ಸಾಲ ರೂಪಾಯಿ ಹಾಂ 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 ಬೊಕ್ಕ ಧರ್ಮಗತ್ತು ಹಾಂ ಹಾಂ ಅಂಚ ಅದು ಯಾನು ಭೂಮಿ ದಯೆ ಹಾಂ ಬೊಕ್ಕ ಸಾಲನು ಮಾತ ಮೂಲು ಒಂದು ಇಜ್ಜತೆ ಸಂಬಳ ಇಜ್ಜತೆ ಸಂಬಳ ಸಾಲಗೆ ಬೋಪುಜ ಸಾಲ ಹೋಗೋಣ ಅವು ಮೂಲು ಇಲ್ಲಲ್ಲ ಇನ್ನೇನು ಪೂರ ಖರ್ಚಿಗೆ ಶುರು ಮಲ್ತೇನೆ ಹಾಂ ಹಾಂ ಅವು ಎಂಕ್ 2 ಜನ ಬೇಲೆಗೆ ಇದು ಮಾತ ಮಲ್ಪೇರೆ ಇಲ್ಲದ ಒಯ್ವಟ್ಟಿಗೆ ಪೂರ ಭೂಮಿ ಡಾಪನೋ ಹಾಂ ಆಯ್ತಾ ಬೇರಿಕೆ ಏನಕ್ಕೆ ಹಂಗದಿಯರ ಶುರು ಮಲ್ತೆ ಹಾಂ ಅವಳು ಒಂಜಿ ರಡ್ಡು ಇಲ್ಲಲ್ಲ ಮಾತ್ರ ಒಂಜಿ ಗುತ್ತುಡು ಒಂಜಿ ಅರಮನೆಡು ಇತ್ತುಂಡು ಯಾನ್ಲೊಂಜಿ ದಿಯೆ ಹಾಂ ದುಂಬು ಕಂಡನೇ ಇತ್ತೀನಿ ಖಂಡನೆ ಇತ್ತನೆ ಕಂಡರ್ದು ಕಂಡ ಸಾಗೊಳಿಡ್ದು ಇರ ಕಂಗ್ ನಡಿಯರೆ ಬತ್ತಿಯ ಒಂತೆ ನಡೊಂದು ಪೋಯ ನಾಡಂ ಪೋಯರ್ ನಡೊಂದು ಪೋಯಿ ಇನ್ನೇ ಬೊಕ್ಕ ಇತ್ತೆ ಇಡೀ ಊರ್ದಾಕುಲು ಪೂರ ಕಂಗೆ ನಡಿ ಮಾತೆರಡಲ ತೋಟ ಉಂಡು ತೋಟ ಈಜಿಂಡ ತೋಟದ ಸೀಕಾಡೆ ಇಜ್ಜಾಂಡು ಅಂತ ಅಂತ ಮಲ್ಲಕ್ಲೆಡೆ ಮಾತ್ರ ಇತ್ತನೆ ಕಂಡೋಡು ರಡ್ಡು ಬುಳ್ಯಾಪನ ಕಂಡೋಡು ತೋಟದ ದೀಪನ ಉಂಡು ಇಂಚಿನ ಸುಲಭನ ಇಂಚ ಇತ್ತಂಡು ಅಂತ ಅಂತ ಅಂಚ ಅದ ಒಂದು ಅಂಡು ಅವು ಬುಳೆಂಡು ಕೊರಗ ಬಣ್ಣ ಯಕ್ಷಗಾನ ರಂಗಭೂಮಿಡು ಬುಳೆದು ಬರ್ತಾರೆ ಇರು ಇತ್ತೀರಿಗೆ ಪ್ರಾಯ 84 ವರ್ಷ ಯಾನು ಕಡೆಕ 10 ವರ್ಷ ಕಮ್ಮಿ ಬಂಡೆ 84 ವರ್ಷದ ಜಕ್ಕರಿ ಜವಣೆ ಮಾತೆರೆಗಳ ಅರುವ ಕೊರಗಪ್ಪ ಶೆಟ್ರನ ಪಣ್ಣಗ ಜೀವದ ಜೀವ ಈರೊಂಜಿ ರಂಗಸ್ಥಳಗೆ ಇತ್ತೆಲ್ಲ ಈರು ಕೃಷ್ಣ ವೇಷಧಾರಿ ಅದು ಬತ್ತೆರಡ ಈರ್ನ ಪುರ್ಲೆ ಬೇತೆ ಮೋನೆಗೆ ಎಂಚಿನ ಮುಟ್ಟ ಅವರೊಂದು ಗೊತ್ತುಚ್ಚಿ ಆಂಡಲ ಅವು ಅದ್ಭುತವಾಯಿನಂಚಿತ್ತನ ಪಾತ್ರ ವಿಷ್ಣು ವೇಷ ಪಾಡಿ ಹಡಿತೆ ಬಪ್ಪನಾಡ ಆದಿಪ್ಪು ಮುರನಿ ಮನ್ಮತೆ ಮನ್ಮತಿ ಈರ್ನ ಪಾತ್ರವನ್ನು ಪೊಳಲಿದ ಬಾರಿ ಅದ್ಭುತವಾದ ಮೆನ್ಕಿನ ಮನ್ಮತ ಮುರನಿ ಮೂಲು ಮಲ್ತೆ ಓಲು ಗೊತ್ತುಂಡಿ ನಮ್ಮ ಸುರತಗಲದಲ್ಪ ಕಾಟಿಪಳ್ಳಾಡ ಎಂಕ್ ಮನ್ಮತೆ ಮಲ್ಪೇರು ಎಂದೇಲೆತ್ತಿದ್ದೇನೆ ಅಂದ ಅಪಗ ಈ ಯಕ್ಷರಂಗದ ಮನ್ಮತೆ ಅಪಗಲ ನಿತ್ಯಲ ಮನ್ಮತೆ ಕೊರಗಬಣ್ಣ 84 ವರ್ಷ ಇರಿಗೆ ಯಾನ್ ಪನ್ಪನೆ ಈರ್ನ ಜೀವಮಾನುಡು ಈತನೇಟ ಯಕ್ಷಗಾನುಡು ನಡತ್ ಬರ್ತಾರೆ ಈರ್ನ ಆರೋಗ್ಯದ ಗುಟ್ಟುದಾದ ಅವು ಈರ ಕಡೆ ಪಂಡಾರೆ ಅಪ್ಪೆನ 5 ವರ್ಷದ ಮಿರೆಪೇರ್ದ ಬರ್ಣ ಒಂಜಿ ಅವೊಂಜಿ ಆಯುಸ್ಸು ಬೋರ್ಡು ಆಯುಸ್ ಅವು ಪೂರಲ ಅಂದ್ವಾಪುಜಿ ಆರೋಗ್ಯಗೂ ಪರಿಣಾಮ ಕೊರ್ಪುಜಿ ಆಯುಷ್ಯ ಗಂಜಿ ಬಲ ಕೊರ್ಪುಂಡವು ಆರೋಗ್ಯದ ಗುಟ್ಟು ಈತ ಆರೋಗ್ಯ ಗುಟ್ಟು ಪಂಡ ಯಾನ ದಿನಕ್ಕೂ 2 ಮುಸುಂಬಿ ತಿನ್ಪೆ ಅಯ್ನ ದೇವರಿಗೆ ದೀದು ಬೊಕ್ಕ ಅಂತ ತಿನ್ಪುನೆ ಅವು ದಾಯಿ ತಿಂದೆ ಅಂದು ಪಂಡ ಯಾನು ಒಂಜಿ ಮಾತ್ರೆ ದೇತೊಂದು ಇತ್ತೆ ಶಕ್ತಿಗೆ ಒಂಜಿ ಕೈಗಿಟ್ಟೊಂಜಿ ದಡ್ಡು ಬತ್ತುಂಡು ಆ ದಡ್ಡದು ಬೇರೆ ಮಾತ್ರೆ ದೇತೊಂದು ಇತ್ತೆ ಅಷ್ಟು ಕೋಪ ಶುರುವಾಂಡು ಓಯ್ ಅವು ಭಾರಿ ಸ್ಟ್ರಾಂಗ್ ಮಾತ್ರೆ ಅವು ಬೇರೆ ಕುಡ್ಲದೊಂಜಿ ಡಾಕ್ಟ್ರು ಎಲುತ್ತ ಡಾಕ್ಟ್ರು ಕೊರ್ನೆ ಐಟಂಕ ಪಿಸರು ಶುರುವಾಂಡಿ ಓಯ್ ಪಿಸರು ಶುರು ಮಾತೆರೆಲ್ಲ ಪಾತೆರೆ ಬಿಟ್ಟರು ನೆರ್ಪು ನಾನು ಅವು ಆಸೆಗಾರರ್ಬೋದು ಯಜಮಾನಡ ಬಂಡಿರೆ ಆಗಿತ್ತೆ ದುಡ್ಡುದ ಅಹಂಕಾರ ನೆರೆಯ ಶುರು ಮಲ್ತಿ ಸತ್ಯ ಅಂಡ ಯಾನು ಆ ಮಾತೆರೆ ತಿನ್ಪುನಿಟ್ಟು ಅಂಚಂಡ ಐನು ಸಮಾಧಾನ ದಾನ ಅಲ್ಪರಡೆ ತಂಪು ಮಲ್ಪಡತ್ತ ಐಕ ಮುಸುಂಬಿ ತಿನ್ನರ ಶುರು ಮಲ್ತೆ ಅಂಚ 20 ವರ್ಷ ಹೊಡ್ದಿಂಚಿ ಯಾನು ರಡ್ ಮುಸುಂಬಿ ದಿನಕ್ಕೂ ತಿನ್ಪೆ ಏತು ಮುಸುಂಬಿ ಯಾವುದು ಮಲ್ದೆ ಲೆಕ್ಕ ಮಾಡು ಇತ್ತೆ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ದುರ್ಬುದ್ಧಿ ದುಶ್ಚಟ ನಮ್ಮ ಅರುವ ಕೊರಗಪ್ಪ ಶೆಟ್ರಿಗೆ ಇಜ್ಜಿ ಮೀನು ಮಾಂಸ
ಮೀನು ಮಾಂಸ ತಿಂದೊಂದಿತ್ತೆ, ಹಾ, ಕೋರಿ ಬಾರಿ ತಿಂದೊಂದಿತ್ತು. ಹಾಂ ಹಾಂ ಒಕ್ಕ ಎಂಕಲಿಗೆ ಕರ್ನಾಟಕ ಮೇಳೋಡಿ ಇಪ್ಪನಾಗ ಎಂಕಲ ಆಚೆಗಾರಿಗಳ ಮಾಮೂಲು ಇಲ್ಲೇ ಇತ್ತುಂಡು. ಹಾಂ ಕೋರಿ ತಿನ್ರಿ ರಡ್ ಜನ ತೊಗೊಪ್ಪನೆ ಅವು ಒಂಜಿ ಇಲ್ಲು ಉಂಡು ಶೆಟ್ರನಗಲ್ನ. ಹಾಂ ಇಂಚ ಈರು ಆತು ದುಶ್ಚಟ ಮುಕ್ತವಾದ ಈರು ಯಕ್ಷಗಾನಡು ತನ್ನನ್ನು ತೊಡಗಿಸೇನಿಟ್ಟು ಐಕು ಒಂದನೆಯಿಂದ ಗುರುಕುಲು ಹಾಂ ಬೀಡಿ ಎಳಿಬಾರ್ದು ಅವರಿಗೆ ಅಭ್ಯಾಸ ಇತ್ತುಂಡು. ಅರೆಗಿತ್ತಲ್ಲ ಶಿಷ್ಯ ವರ್ಗ ಮಲ್ಪೆರೆ ಬಲ್ಲಿ ಅಂತ ಬಲ್ಲಿಂದು ಹಾಂ ಹಾಂ ಬೀಡಿ ಗಿಡಿ ಎಲ್ಲ ಎಳಿಬಾರ್ದು ಹಾಗೆ ಹೀಗೆ ಅಂದು ಎಂಕ ತುಂಬ ದಂಬುಲ ಕಮ್ಮಿ ಆಪುಂಡು ಕಮ್ಮಿ ಆಗ ಅದೇ ಅಂದ್ ಬೊಕ್ಕೊಂಜಿ ಎಂಚಿನ ಒಂದು ಅಭ್ಯಾಸ ಇಜ್ಜತೆ ಪೇರು ಬರ್ಪನತ್ತೆ ಅಂದ್ ಬೇರೆ ಬರ್ಪನೆ ಒಂದು ಚಾ ಕಾಪಿಲ ಚಾ ಕಾಪಿ ಪರ್ದೀಪ್ ಅಂದು ಪರ್ದೇಪ್ಪ ಅಂದ್ ಹಾಂ ಉರಣದನ್ನ ಪರ್ತೆ ಕಕ್ಕದೆ ಹಾಂ ಹಾಂ ಐದಕ್ಕೆ ಬೇರೆ ಬರ್ಪನೆ ಬೇರೆ ಬರ್ಪನೆ ಅಂದ್ ಹಾಂ ಇತ್ತೆ ಈರ್ನ ಜೀವನಡು ಯಕ್ಷಗಾನದ 80 ವರ್ಷೋಡು ಈರು ಎಲ್ಲೆ ವರ್ಷ ಎಲ್ಲೆಡೆ ಪೋತಾರೆ ಈರು ಎನ್ನಲೆ ಕೊಡಿ 7 ವರ್ಷ ನಡತದು ಬೋತೇನು ನಡತ್ತು ಪೋತಾರೆ. ಈ ಕಾಲಘಟ್ಟಡು ಈರ್ನ ಜೀವನದ ಭಾರಿ ದುಃಖದ ವೇದನೆದ ಕ್ಷಣವು ಏನಾನ ಭಾರಿ ದುಃಖದ ಬಂಡೆ ಎನ್ನ ಕಾರದ ನರ ತುಂಡಾಂಡವರು ಹಾಂ ಈ ಬಲತಗಾರದ ನರ ಮೂಜಿ ಸರ್ತಿ ತುಂಡಾಂಡೇನು ಹಾಂ ಹಾಂ ಎಂಚಿನ ಕಾರಣ ಸುರು ಕುಂಡಮೆಳೊಡಿಪ್ಪನಾಗ ಒಂಜಿ ಯಾನು ಕ್ಯಾಂಪು ಮಲ್ಪರೆ ಪೋಯೆ ತೀರ್ಥಹಳ್ಳಿಡು ಕ್ಯಾಂಪು ಮಲ್ಪರೆ ಪೋಯಿನಿ ಸುತ್ತ ಅಂದ ಆ ಜಾಗ ಅಲ್ಪ 30 ದಿನತ್ತ ಜಾನುವಾದರ ಜಾತ್ರೆ ಜಾತ್ರೆ ಯಾನು ಅಲ್ಪಡ್ದು ಬೈಯಡು ಬತ್ತೆ ತೀರ್ಥಹಳ್ಳಿಗೆ ಬೋಡು ಹೋದು ಅಲ್ಪ ಘಟದ ಮಿತ್ತು ಅವರಿ ಶನಿ ದೇವರನ್ನ ಪಟ ಬತ್ತೊಂದು ಬತ್ತಿ ಅದೆಲ್ಲ ಕೊರಲೆ ಎಂದು ಯಾನು ಜೋಕುಲಾಟಿಗಡಿ ಶನಿ ದೇವರಿಗೆ ದಯಮಾರೆ ಗತೀಜಾರಿಗೆ ನಿನಗೆ ಅಲ್ವ ಹಣ ಬೇಕಾದ್ದು ಕೊಡುವುದಿಲ್ಲ ಅಂದ್ಕೊಂಡೇನು. ಈತೆ ಬಂತನೆ ಶನಿ ದೇವರನ್ನ ಇತ್ತೆ ಬಾರಿ ಮಲ್ಲ ಭಕ್ತೆಯನ್ನು ಶನಿ ದೇವರನ್ನ ಐಟು ಇಡೆ ಪೋಯೆ ತೀರ್ಥಹಳ್ಳಿಗೆ ಪೋಯೆ ತೀರ್ಥಹಳ್ಳಿ ಹೋದು ಬುಡಾರ ಒಂಜಿ ಸೋಡಾ ಫ್ಯಾಕ್ಟ್ರಿ ಇಡು ಅಡಿಗೆ ಅಂಗಡಿ ಇಡು ಅಕ್ಕಲು ಸೋಡಾ ಬಾಟ್ಲಿ ದೀದಿತ್ತೀರು ಯಾನು ಉಲಾಯಿ ಪೋಯ ಉಂಡೆ ಒಂದು ಬಾಕಿಲು ಗಡಪುನಾಗ ಎಡತಗಾರನು ದುಂಬು ದೀತೆ ಬಲತಗಾರ ಉಲಾಯಿ ಇತ್ತುಂಡು ದಮ್ಮೊಂದೊಂಜಿ ಸೋಡಾ ಬಾಟ್ಲಿ ಪುಡದು ನರ ಕಟ್ಟು ಓ ರಾಮ ದೇ ಮುಲ್ಪ ಈ ನರ ಅಂದಂದು ಪಡ ಪಡ ಮುಲ್ಪ ನರ ಕಟ್ಟು ಅಂದ್ ಹಾಂ ಅವು ಕಟ್ಟ ಹಿಡ್ದು ಒಕ್ಕ ಒಂಜಾರ ತಿಂಗಳು ಏನು ಒಂದೆಟ್ಟೆ ನಡತ್ತೊಂದು ಇತ್ತೆ ಒಂಜಿ ತಿಂಗಳು ಮೇಲೋಡೆ ಇತ್ತೆ ಘಟ್ಟದ ಮಿತ್ತತಿ ಒಕ್ಕ ಕೊರಗ ಶೆಟ್ರು ಬಣತದ ಇಲ್ಲಲ್ಲಿ ಬಿಡ್ದು ಬೋಯ್ರು ಅದೇ ಇಲ್ಲಾಡಿ ಬಿಡ್ದು ಬೋನಾಗ ಒಂದು ನರ ಇಂಚ ಆತದ ಕಾರು ಮಾತ ಬಾತದುಂಡು ಒಕ್ಕ ಏರ ಪಂಡೀರು ಪುತ್ತೂರು ಡೋರಿ ಡಾಕ್ಟ್ರು ಇருந்து ಅಂಚೆ ನಾರಾಯಣ ರೈಯಿಂದ ಮನಪುನ ಡಾಕ್ಟ್ರ್ ಇಡಬಹುದು ಅವಳು 15 ದಿನ ಕುಲ್ಲುದು ಈ ಕಾರಣ ಮಾತ ಸರಿ ಮಲ್ತದು ಬೊಕ್ಕ ಕೂಡ ದೆಕ್ಕು ಪೋಯಾನು ವೈದ್ಯ ನಾರಾಯಣ ಹರಿ ಒಂಜಿ ಜೀವನ ಜಾಂಡು ಬೊಕ್ಕೊಂಜಿ ಈ ನರ ಮುಲ್ಪ ಬೇನ್ಲಕ್ಕಂಡು ಗೊತ್ತಾಯ್ಜಿ ಅವು ಓವು ಪ್ರಸಂಗ ಅಂದ್ಕಂಡ ನಾಯಿನ ಬುಡುಪುನ ಒಂಜಿ ಪತೊಂದು ನಾಯಿ ಒರಿ ಇಂದು ಪತ ಗೋಣತಂಕರೆ ಗೋಣತಂಕರದ ವರ್ಷ ಓಯ್ ಎಂಕ್ ನಡಪೆರೆ ಅಪ್ಪುಜಿ ಬೇನೆಡು ಗೋಣತಂಕರಡು ಇರಿನ ಪಾತ್ರ ಎಂಚಿನ ಗೋಣತಂಕರೆಡು ಕಳನಾಯ್ಕೆನೆ ಅಂದ ತೂತೇನು ಗೊತ್ತಾಯ್ಜಿ ಅವು ಕಾರು ಬೇನೆಡು ನಡಪ ಅಂದಿಜ್ಞಾಡು ಮುಲ್ಪ ಬೇನ್ಲಕ್ಕಿ ವಿಠಲ್ ಶೆಟ್ರು ದಾನೆ ಹಣ್ಣದಕ್ಕೇನು ಜೀರತ್ತ ಅಂದ್ ಐಕೆ ಮರ್ದೆ ಮಲ್ತಿಜೇನು ರಂಗಸ್ಥಳುಡು ಪೋದು ನಲ್ತದು ರತೊಟ್ಟು ಕುಲ್ಲುನಾಗ ಡಿಮ್ ಒಂದು ಎಂಕೊಂಜಿ ಇಂದು ಎಂಚಿನ ಬೆಡಿ ಬುಡಾಯಿಲ ಕಕ್ಕೆ ಬಿಕ್ಕೆಂಡು ನರ ಕಟ್ಟು ಮುಲ್ಪ ಅಲ್ತ ಅದೇ ಕೂಡ ಇಂದು ಮುಲ್ಪ ಒಯ್ತು ಬತ್ತು ಅವು ಮಿತ್ತು ಬತ್ತನು ಹಿಡ್ದು ಪಕ್ಕ ಮುಲ್ಪರಿ ಡಾಕ್ಟ್ರ್ ಇತ್ತೇರು ಕುಡ್ಲಾಡು ಅರೆಡೆ ಮೇರು ಮೇಲಾಂಟ್ರಲ್ಲಿ ಎತ್ತೊಂಬೋಯ್ నేను ಅಡ್ಮಿಟ್ ಮಲ್ತದು ಆ ನರನ ಒಂದು ಮತ್ತೆ ಮಲ್ತದು ಸರಿ ಮಲ್ತೇರು ಇಂದು ಪಾಡಿಯೇರು 45 ದಿನ ವಿಶ್ರಾಂತಿ ಎನ್ನ ಜೀವನದ ದುರಂತದ ಒಂದು ಒಂಜಿ ಅವು ನರ ತುಂಡಾಯಿ ನಾವು ಕುಂಡವ ಮೇಳೋಡು ಒಂಜಿಂದು ಬೊಕ್ಕೊಂಜಿ ಮೂಡು ಯಾನು ಸ್ಕೂಟರ್ ಒಂದು ಮೂಜಿಯನ್ನ ಜೀವನದ ದುರಂತ ಅತ್ತು ಅವು ಒಂಜಿ ದಾದನ ಅವಗಡ ಟಾಪನ್ ನಂಗೆ ಆರೋಗ್ಯ ವ್ಯತ್ಯಾಸ ಅಂಡ ಒಂಜಿ ಸಾಮಾಜಿಕ ಬದುಕಡು ಇದಕ್ಕೊಂಜಿ ಯಕ್ಷಗಾನ ರಂಗೋಡು ಬೇನೆ ಕೊರ್ತು ನಾವು ಅಂಡ್ಲುಂಡ ಯಕ್ಷಗಾನ ರಂಗೋಡು ಬೇರೆ ಕೊರ್ತು ನಾವು ಮುಕುಲು ಮಾತ್ರ ಕೊರ್ನೈತೆ ಬಪ್ಪನಾಡ್ತ ಅವು ಬಿಡಿ ಐತ ಬಗ್ಗೆ ಅತೆ ಒಂಜಿ ಮೇಲಡ್ದಿರಗೆ ಬೇನೆ ಅತೆ ಗೊತ್ತಾಯ್ಜಿ ಬುಕ್ಕ ಏರ್ಲ ಸಾಧಾರಣ ಮೊಕ್ಕಲು ಕೊರ್ತೇರಿ ಎಂಕೋರ
ಈ ಮನೋಹರೆಲ್ಲ ವಾಮನೆಲ್ಲ ಒಟ್ಟುಗಾದು ಹಾಂ ಮಂಗಲಾದೇವಿಡಿ ಅನ್ಕೊಂತೆ ಪತ್ರ ಬರ್ತೀರಗಳು ಹಾಂ ಒಂದು ಪೂರಿ ಮನಸ್ಸಿಗೆ ಬತ್ತನ ಅನ್ಸುತ್ತೆ ಮನಸ್ಸು ಅಂತ ಇದಕ್ಕೆ ಖುಷಿತ್ತ ಕ್ಷಣ ಯಕ್ಷಗಾನ ಕ್ಷೇತ್ರಡು ಯಾನಿ ನಿಮ್ಮ ಮದಪ್ಪೆರೆ ಒಂದಿನ ಚಿತ್ತಿನ ಗಳಿಗೆ ಹೋವು ಈರ್ನ ಜೀವಮಾನಡು ಇತೆ ಈರ್ನ ಯಕ್ಷ ಯಾತ್ರೆ 500 ವರ್ಷ ಮ್ಯಾನೇಜ್ಮೆಂಟ್ ತೂತೆ ಆಮೇಲೆ ಕರ್ನಾಟಕದ ಹಾಂ ಗೊತ್ತಾಯ್ಜಿ ಮ್ಯಾನೇಜರ್ ಆದ ಮ್ಯಾನೇಜ್ಮೆಂಟ್ ತೂತಾರೆ ತೂತೆ ಇದಕ್ಕೆ ಖುಷಿ ಕೊಡ್ತೇನೆ ಯಕ್ಷಗಾನಡು ಒಂಜಿ ಖುಷಿ ಕೊಡ್ತೇನ ಒಂಜಿ ದಿನ ಹೋವು ಓವಾಣ್ಲ ಅವು ಕರ್ನಾಟಕ ಮೇಲೋಡಿ ಇಪ್ಪುನಾಗನೆ ಅವು ಪ್ರತಿದಿನ ಖುಷಿ ರೇ ಕರ್ನಾಟಕ ಮೇಳಡು ಈರ್ನ ಅತಿ ಈರ್ನ ಜೀವನ ಮಸ್ತ್ ಪಾತ್ರ ಮಾಡ್ತಾರೆ ಖಳನಾಯಕಿ ಸ್ತ್ರೀವೇಷ ನಾಯಕ ನಟೆ ಪೂರ ಮಲ್ತಾರೆ ಆಂಡ ಇರೇಗ ಖುಷಿ ಕೊರ್ನ ಪಾತ್ರವು ಖುಷಿಗರ್ನ ಪಾತ್ರ ಒಂಜಿ ವಸ್ತ್ರಾಪಾರದ ದುಶ್ಯಾಸನೆ ಒಕ್ಕೊಂಜಿ ದೆತ್ತ ಹೋಯ್ತಾ ಕಾಳಮಲ್ಲಿಗೆದ ಬೀರಣ್ಣೆ ಈರ್ನ ಖಳನಾಯಕ ದುಶ್ಯಾಸನ ಪಾತ್ರ ಈರೆಗೆ ಸಾಟಿ ಹೋಲಜ್ ಇತ್ತೆ ಅರ್ವ ಕೊರಗಪ್ಪ ಶೆಟ್ರು ವೇದಿಕೆಗೆ ಬಂದಾಗ ಆರ್ನೊಂಜಿ ಎಡತ್ತ ಕೈಟೊಂಜಿ 12 ಆರು ಪೋಪನ ಆರ್ನೊಂಜಿ ನಾಟ್ಯದೊಂಜಿ ಶೈಲಿಯೇ ಬಾರಿ ಅದ್ಭುತ ಈ 12 ನೀರು ಪತನೋಡು ಬನ್ಪನಂಚಿತ್ತನ ಮಾನಸಿಕತೆ ಅಳಕ್ಕೆದಾರು ಪತ್ತೊಂದು ಇತ್ತೇರು ಅಳಕ್ಕೆ ರಾಮಯ್ಯ ಮಾತ ಪ್ರಸಂಗ ಗತ್ತು ಋತುಪರ್ಣಗ ಪತ್ತೊಂದು ಇತ್ತೇರು ಋತುಪರ್ಣಗ ದಾಯಪಂಡ ಕರವಸ್ತ್ರ 7 ಯೋಜನ ಪಿರವೋಡು 6 10 ನೀನು ತೂದು ನಾನು ಮಾತಾಗ್ಲ ಬತ್ತೆ ನಲಿಪನ ಅವು ಜನಕ್ಳಿಗೆ ಮರತ್ತುಂಡು ಅವು ಮದತ್ತಂಡು ಈರ್ನ ಒಂದು 60 ಅವು ಬತ್ತಂಡ ಒಂಜಿ ಆ ಕರವಸ್ತ್ರ ಪತ್ತು ನೈಪನು ಶಾಬಾಬಾಲ ದಕ್ಕಿತ್ತು ಅನ್ಪನ ಪಾತ್ರ ಉಂಡತ್ತು ಸುರುತ್ತ ಐಗಿಂಚಿನ ಅನ್ಪನೆ ನಿತ್ಯವೇಷ ದೊಟ್ಟಿಗೆ ಹೊಗಳಿಕೆ ಐಟ ఆయన ಕೈಟ್ 12 ಬಡ ಅವು ಅವು ಏನು ఆయన ತೂತುಜಿ ಅಂದ್ ಐತ ಗಣ್ಯಲ ಎಂಕಿ ಪಾತ್ರೋಡು ಮೇರೆಡ್ದು ಬತ್ತ ಮುಂದೇನು ಅಳಕೆದಾರು ಬತ್ತೈತೆ ರಾಮಯ್ಯ ರೈಕುಲು ಆಯಸೋಗ್ ಬತ್ತೈತಿರತ್ತ ఆయన ಕಾಯಂ ಬತ್ತನ ದಾನೆ ಅಂದಿ ఆయన ಶುರು ಮಾಡ್ತಾರೆ ಈರ್ನ ಯಕ್ಷಗಾನಡು ಈರ್ ಖಳನಾಯಕೆ ಮಲ್ತಂಡ ಈರೇನು ಜತ್ತಂಡ ಕೊಚ್ಚಿಗೆ ಮಣ್ಪುನ ಪರಿಸ್ಥಿತಿ ಜನಕುಲ ಮನಸ್ಸಿಗೆ ಪಾತ್ರ ಸೃಷ್ಟಿ ಅಂಚೈತಂಡ ಈರ್ನ ಪಾತ್ರೋಡು ಜನಕುಲು ಬುಲ್ತಿನ ಅಂಚಿತ್ತನ ಸನ್ನಿವೇಶವನ್ನುಂಡ ಅವು ಅಭಿನಯ ಇಟ್ಟು ಇಂದು ಮತ ಮಲ್ತೈತೆ ನಾಳೆ ಪೂರ ಮಲ್ತ ನಾಳೆ ಬೊಕ್ಕ ಹರಿಶ್ಚಂದ್ರ ಮತ ಮಲ್ತೈತೆ ಐಟು ಬುಲ್ತೊಂದಿತ್ತೆ ಈರು ಮೆಚ್ಚಿನಂಚಿತ್ತು ಈರ್ನ ಸಹಕಲಾವಿದೇರು ಅಪ್ಪಗ ಈರು ಪಣ್ಪನೆ ಅರ್ವ ಕೊರಗಪ್ಪ ಶೆಟ್ಟರಿಗೆ ಜತೆ ನಮ್ಮ ಹಾಸ್ಯದ ಮೇರು ನಟೆ ಮಿಜಾರ ಅಣ್ಣಪ್ಪೇರು ಪೊಕ್ಕ ಪುಳಿಂಚ ರಾಮಯ್ಯ ರೈಕುಲು ಅರ್ವ ಕೊರಗಪ್ಪ ಶೆಟ್ಲ ಪುಳಿಂಚ ರಾಮಯ್ಯ ರೈಲು ಬಂಡ ಅವು 31 ವರ್ಷ ನಾರೇನು ಮೆರಪದೆ ಅದೇ ರನ್ನಿ ಮತ ಬತ್ತೀರಿ 6ನೇ ಸಂದ 6ನ ಮಂತಲಜ್ಜಿ ಎಂಚಿನ ವಿಷಯ ಪನ್ಪನೆ ಎಂಕುಲು ಪಾತೇರು ಪೈಜೆಂಡ ಅಕಲ್ನ ಎಂಚಿನ ಪ್ರತಿಭೆ ಗೊತ್ತಾಪ ಹಾಸ್ಯಗಾರರೇನು ಖಳನಾಯಕ ಪಾತ್ರದಾಯಿ ಪಾತೇರ್ಪೋಡು ಆಗ್ಲಿಕ್ಕೆ ಅವಕಾಶ ಕೊರಡು ಹಾಸ್ಯಗಾರರು ಅಣ್ಣಪ್ಪೇರು ದಾನ ಅಲ್ಪೇದಿರು ಗೊತ್ತುಂಡಿ ಮುಕುಲು ಅಳಕ್ಕೆ ಬೋಳಾರು ಮಾತ ಅಕಲ್ನ ಪಾತ್ರ ಬೂರುಂಡು ಮಾಡುದು ಅರಿನ ಪಾತೇರ್ಪ ಒಂದೇ ಇಜ್ಜಾಂಡು ಐಕಾರು ಸ್ವಗತ್ತೋಡು ಐನು ಮಲ್ತೊಂದಿತ್ತೇರು ಯಾನಂಚತ್ತು ಯಾನು ಪಾತೇರ್ಪ ಒಂದಿತ್ತೆ ಎಂಕ ಸಾಮ ಓದೊಂದಿತ್ತೆ ಅನು ಭಾರಿ ಐಟೊಂಜಿ ಒಂಜಿ ಡೈಲಾಗ್ ನೆನಪಾಪುಂಡು ಏರವು ಕಳುವೇರು ನಮ್ಮ ಮೂವೇರುಪ್ಪನ ಇರುವೇರುಪ್ಪನಗ ಅಂಚ ಬಂಡ ನಮ್ಮ ಕಲ್ವೇರು ಆಪು ಜನ ಅಂದು ಈರ್ನ ಪ್ರತ್ಯುತ್ತರ ಒಂಜಿ ಪುಳಿಂಚದಾರ್ನ ನೆಕ್ ಹಾಸ್ಯೋಡು ಅಪ್ಪಗಪ್ಪಗನೆ ಪ್ರತ್ಯುತ್ಪನ್ನ ಮತ್ತಿಟ್ಟಿನ ಹಾಸ್ಯೋಳು ಬಾರ ಅದ್ಭುತವಾದ ಪ್ರಸ್ತುತ ಈ ಹಾಸ್ಯೋಗುಲ ಅಪಗದ ಹಾಸ್ಯೋಗುಲ ವ್ಯತ್ಯಾಸ ಇಚ್ಛೆ ಉಂಡು ಅಪಗ ಪಾತ್ರೋಚಿತವಾಯಿನ ಮಲ್ತೊಯ್ತೀರಿ ಇತ್ತೆ ಬಪ್ಪನಾಡು ಪೋಯಿತ್ತೆ ಬಪ್ಪನಾಡಿಗೆ ಪೋಯಿ ಬೊಕ್ಕ ಹಾಸ್ಯನು ಜನಕುಲಿಗೆ ಬೂಡುಂದೇ ಪಾತೇರ್ಪವನೆ ಅತಿ ಜನಕುಲು తెలిపొడుందు పాతేరు అండ్ ఇట్లా పొసత్తే ఇత్తండు యాను దుమ్ముత పాత్రుడు పాతేరు నేను మూలు ఒయిల ಪಾತೇರು ಅವು ದಾಯ ಪಾತೇರು ಜಿಗಂಡ ಯಾನು ಆತು ದಿನೋಲ ಇತ್ತೆಲ್ಲ ಒಂಜಾರ ಗಂಟೆ ಓದು ಪ್ರತಿದಿನ ಇರ ಅಭ್ಯಾಸ ಅಂಚಾಯನ ಹಿಡ್ದವರ ಇತ್ತೆ ಯಾನಕಿಯನ್ನು ಯಕ್ಷಗಾನ ರಂಗದ ಇರ್ನ ಸುದೀರ್ಘವಾಯಿನಂಚತ್ತನ ಯಾತ್ರೆ ಜನಕುಲೆಗೆ ಈರು ವಿಶ್ರಾಂತಿಗೆ ಪೋಪನ ಬಡ್ಚಿ ಅರುವ ಕೊರಗಪ್ಪ ಶೆಟ್ರು ಎಂಕ್ಲೆ ಬರೋಡು ಅಂಚಾಯನಿಟ್ಟ ಹತ್ರ ಈರು ದಾಲ ನೆಡ್ದು ನಿವೃತ್ತಿ ಮಲ್ಪೋರೆಗೆ
ಪಣಪುನಂಚಿತ್ತು ಒಂಜಿ ಅಪಗಪಗ ಸುದ್ದಿಗೆ ಏನಂತ ಉಂಡು ದಾದಾನ್ಲ ಉಂಡ ಅಂಚಿನ ಯೋಚನೆ ಸುದ್ದಿ ನಿಮಿತ್ತ ಮತ್ತೆ ಮೊಕಲು ರಗಳೆ ಕೊರ್ನಾಗ ಉಂಡತೆ ರಗಳೆ ಕೊರ್ನಾಗ ರಿಟೈರ್ಡ್ ಆಂಡ ದಾನೆ ಮೊಕಲಿಗೆ ಎಂಕ ಜೀವನದಲ್ಲ ತೊಂದರೆ ಜಿನ್ಯಾನ ಪಂಡದಿಪ್ಪು ಆಂಡ ಸರಿಯಾದ ಮೇಳೋಲು ಇಜ್ಜಿತ್ತೆ ಕಟೀಲು ಮೇಳಗು ಹೊಸ ಬೇರೆ ಲೆಪ್ಪುಜಿರು ನಿಜವಾದಂಡ ಏನನ್ನ ಕಟೀಲು ಮೇಳಗು ಲೆಪ್ಪೊಡಿತುಂಡು ಏತೋ ಜನಪತ್ತು ಪಂಡೀರು ಇದು ಕಟೀಲಿಗೆ ಬಲ್ಲಿಂದ ಕಟೀಲಿಗೆ ಬಲ್ಲಿಂದ ಮಂಡ ಏನ ಐಕಲಿಗೆ ಉತ್ತರ ಗುರುನೆಂಚಿನ ಮಂಡ ಮೇಳಗು ಓಪನ್ ನಿಂಚಿನ ಕಿದಕ್ಕೆ ಕೈಕಾಯಿಲ ಬೊಗ್ಗುಲಿಕ್ಕೆ ಐಕೊಂಜಿ ವ್ಯವಸ್ಥೆ ಉಂಡು ಅಕುಲು ಲೆಪ್ಪೊಡು ಗೌರವ ಯಾನು ರಾಜ್ಯ ಪ್ರಶಸ್ತಿ ಪಡೆಯಿನ ಕಲಾವಿದೆ ಯಾನು ಬರ್ಪೆಂದು ಬಣ್ಣೇರಾಪುಂಡ ಇತ್ತಿನಟ್ಲ ಬರ್ಪೆಂದು ಬಂತಿಜಿ ಕೊರಗ ಬಣ್ಣ ಈ ರೀತಿ ಜೀವನಡು ಈರಾದ ನಿಘಂಟ ಮಲ್ತದ ಜಾರೆ ಯಾನು ಹಿರೇಗ ತಿಕ್ಕನಂಚ ತನ್ನ ಪ್ರಶಸ್ತಿಯಲ್ಲಿ ಬರವು ರಾಜ್ಯೋತ್ಸವ ಪ್ರಶಸ್ತಿ ಏತು ನಮ್ಮ ಸೌತ್ ಗನ್ ರೋಡು ಇಂದಿ ಉಡುಪಿಡ್ ದಿಂಚಿ ಮಾತ ಏತು ಸನ್ಯಾಸಿಲು ಉಲ್ಲೇರ ಸ್ವಾಮಿಲು ಉಲ್ಲೇರ ಆ ಪ್ರಶಸ್ತಿ ಪೂರ ಬೈದ್ದೆ ನಿಂಗೆ ರಾಜ್ಯ ಪ್ರಶಸ್ತಿ ಆ ಪ್ರಶಸ್ತಿ ಬೊಕ್ಕ ಮೊಕಲ್ನ ಕಾರ್ಲದಲ್ಲಿ ಪಂಜಿ ಬರ್ಪುನೆಂಚಿನ ಆ ಪ್ರಶಸ್ತಿ 1,000 ಚಿಲ್ಡ್ರೇಂಕ್ ಪ್ರಶಸ್ತಿಲು ಬೈದ ಕರಿ ವರ್ಷ ರಾಜ್ಯೋತ್ಸವ ಪ್ರಜೆಗೆ ಮಾತ ಮುಕುಟ ಮನಿ ಲೆಕ್ಕ ರಾಜ್ಯೋತ್ಸವ ಪ್ರಶಸ್ತಿ ಗೆದ್ದುಂಡು ಬೊಕ್ಕ ಅವು ರೈಕುಲೆ ಗೊರಪಾಯಿನೆ ಅವರು ರಾಜ್ಯೋತ್ಸವ ಪ್ರಶಸ್ತಿ ಆರ್ಯನೇ ಪುಗಾರೋಡು ಗೊತ್ತಾಜಿ ಬೊಕ್ಕ ಪೂರ ಸ್ವಾಮಿನಗಳು ಕೊಡ್ತೀರಿ ಒಡಿಯೂರು ಸ್ವಾಮಿ ಕೊಡ್ತೀರಿ ಎಡನೀರು ಸ್ವಾಮಿ ಕೊಡ್ತೀರಿ ಈರೆಗ್ ಕೊರಂದಿನಂಚಿತ್ತಿನ ಸನ್ಮಾನ ನಿಜ ದಾಯಕಂಡಿ ರಾತ್ರಿ ಬಪ್ಪನಾಡು ಎಂಕ ಲಾಭಾತಿಕಿನ ಬಂಡ ಅವಳು ಭಾರಿ ಸನ್ಮಾನ ಆಡು ಮಸ್ತ್ ಸನ್ಮಾನ ಆಂಡು ಐತೊಟ್ಟಿಗೆ ಈರೆಗ್ ಇತ್ತ ಹಿರಿಯ ನಾಗರಿಕರನ್ನೆಲ್ಲ ಮೌಲ್ಯ ತಿಕ್ಕಂಡು ಅಂಚ ಭಾರಿ ಸಂತೋಷ ಈರು ನನ್ನ ದುಂಬುದ ಪೀಳಿಗೆಗೆ ದಾದ ಬನ್ಪರ ಯಕ್ಷಗಾನ ರಂಗ ಆನಿ ಒಂಜಿ ರೀತಿ ಇತ್ತಂಡು ಭಾರಿ ಕಷ್ಟೋಡ್ ನಿಕುಲು ಕಟ್ಟ ತುಂಬೊಂದ್ಬೋದು ನಿಕುಲೆ ಜಾಪಾದ ಪಾತ್ರಲ ನಿಕುಲೆ ಕೂಲಿಲ ನಿಕುಲೆ ಮಾತಲ ನಿಕುಲೆ ಅದು ಸೇವೆ ಮಲ್ತೊಂತಾರೆ ಇತ್ತೆ ಪೂರ ಯಾಂತ್ರಿಕ ಯುಗ ಪೂರ ಬುಳೆದಂಡು ಪೊರ್ತುಗು ಬರ್ಪನೆ ಪೊರ್ತುಡು ವೇಷ ಮಲ್ಪನೆ ಪೊರ್ತುಡು ಅಗಪ್ಪನೆ ಏರೆಗಳ ಯಾನು ಬನ್ಪನೆ ಎಂಚ ಗೊತ್ತುಂಡೆ ಬರೀ ಯಕ್ಷಗಾನದ ಶೈಲಿ ಡೇಪೋಂಡ ಮೇರೆ ಪೂಜೆ ನಾಟಕೀಯತೆಯನ್ನು ದಿಂಜವಡವಲು ಯಕ್ಷಗಾನಲ ನಾಟಕೀಯತೆಲ್ಲ ಒಟ್ಟಿಗೆ ಅಂಡ ಮಾತ್ರ ಮೆರೆಪುನ್ ಯಕ್ಷಗಾನ ನಾಟಕ ಸೇರಿಂಡ ಸಭಾ ಆಪುನ್ ಯಕ್ಷಗಾನ ನಾಟಕ ಸಭೆ ಮೆಚ್ಚು ಅವ್ರು ಬೋರ್ಡ್ ಉಂಡು ಯಕ್ಷಗಾನ ನಾಟಕ ಸಭಾ ಅಂತ ಅಂಡ ಆಟ ಮಾತ ಯಕ್ಷಗಾನನೇ ಮಲ್ಪುನೆತ್ತಂದೆ ಇತ್ತಲೆ ಕಟೀಲು ಮಾಡಿದಾಗಲೇ ನಾಟಕೀಯತೆ ಒಲ್ಲ ಇಜ್ಜಿತು ಪಾರಂಪರಿಕ ಪಾರಂಪರಿಕದ ಮೆರೆವಡ್ದು ದಾನೆ ಹೊಡು ಐಕೆ ನಾಟಕ ಅಕೇರಿದ ಒಂಜಿ ಪ್ರಶ್ನೆ ಇಂದೇನು ಏರು ಕೊನತ್ತನಿಗೆ ಅಂಡ ವಿಠಲ ಶಾಸ್ತ್ರಿರ್ಲು ಕುರಿಯ ವಿಠಲ ಶಾಸ್ತ್ರಿರ್ಲು ಆರ ನಾಟಕಗಳು ಪಾರ್ಟ್ ಮಲ್ತನಾರು ಮೂಲು ಬತ್ತದು ನಾಟಕೀಯತೆಯನ್ನು ದಿಂಜಾಯಿನಿ ಆರ್ನ ವಿಶ್ವಾಮಿತ್ರಿ ಆರ್ನ ಭಸ್ಮಾಸುರಿ ಪೂರ ನಾಟಕೀಯತೆ ಗೊತ್ತಾಯ್ಜಿ ಇತ್ತೆ ಯಾನ್ ಇಡಕೆಯನ್ನು ಇತ್ತೆ ಈ ಯಕ್ಷಗಾನ ತುಳು ಯಕ್ಷಗಾನ ನಿಖಲ್ನ ಕಾಲಡು ಭಾರಿ ಪ್ರವರ್ಧಮಾನ ಆದ ಬುಳೆಂಡು ಅವು ನಿಕ್ಲಿಡ್ದ ಹತ್ರ ತುಳು ಯಕ್ಷಗಾನ ಮೆನ್ಕನೆ ಐದು ತುಳು ನಾಟಕ ರಂಗ ಮೆನ್ಕಂಡು ಯಾನಿತ್ಯಕೆಯನ್ನು ತುಳು ಯಕ್ಷಗಾನ ಭಾರಿ ಕಮ್ಮಿ ಆವಂತುಂಡೋ ಅಂತ ಕಮ್ಮಿ ಆಂಡು ಬುಳೆ ಒಡ್ಡದಾದ ಬುಳೆ ಒಡ್ದಂಡ ನಾಟಕೀಯವಾಯಿನ ಎಂಕಲ್ ಕೊನೆ ನಾಟಕೀಯನು ಇಟ್ಟು ದಿಂಜವನ ಕಲಾವಿದ ಜಿಂಜವನಕಲು ಲಕ್ಕದ ಬರ್ತಂಡ ಮಾತ್ರ ಅವು ಮೆನ್ಕೆರೆ ಸಾಧ್ಯತೆ ಕೊರಗ ಬಣ್ಣ ಭಾರಿ ಪೊರ್ಲುಡು ಇತ್ತಿರ್ದು ನಮ್ಮ ಈರ್ನ ಜೀವನದ ಆರಂಭದ ಬತ್ತನ ಇತ್ತೆವರೆ ಮುಟ್ಟದ ಭಾರಿ ಪೊರ್ಲುಡು ತೆರಿಪಾಯರು ಯಕ್ಷಗಾನ ಅಕಾಡೆಮಿದ ಕೊಡುಗೆ ನಮ್ಮ ನೆಕ್ಕದಾದಂಡು ಯಕ್ಷಗಾನ ಅಕಾಡೆಮಿದ ಕೊಡುಗೆ ಯಕ್ಷಗಾನಕ್ಕೂ ದಾದಂಡು ದಾಯ್ದ ಏತು ಜನಕ್ಕೂ ರಾಜ್ಯ ಪ್ರಶಸ್ತಿ ಕೊರಿಗೇರು ಬನ್ಲಿ ವರ್ಷಕ್ಕೊಂಜ ಎರಗಾಣಲು ಒಂಜಿ ರಡ್ಡು ಕೊರ್ಪೇರು ಗೊತ್ತಾಯ್ಜಿ ಅವು ಮಾತ ಬೊಕ್ಕ ಇಂಚಿನ ಕೊರ್ಪೇರು ಇತ್ತಾಗ ಸರಕಾರ ಇತ್ತೆ ಯಕ್ಷರಂಗಾಯನ ಕುಡುಂಜಾತನ ಆರಂಭ ಆತನ ನಂಗೆ ಯಕ್ಷರಂಗಾಯನ ನಮ್ಮ ಗೌರವಾನ್ವಿತ ಸಂಸ್ಕೃತಿ ಸಚಿವರು ಈ ಸರ್ತಿ ಯಾರನ್ನ ಇಚ್ಛಾಶಕ್ತಿ ಯಕ್ಷರಂಗಾಯನ ಈರ್ ನಾಟಕ ಬರೋಡು ಬಂಡಾರತ್ತ ಐಕು ಪೂರಕವಾದ ಯಕ್ಷರಂಗಾಯನ ಆರಂಭ ಆತಂಡು ಈರ್ನ ಇಚ್ಛೆನು ನಮ್ಮ ಸಂಸ್ಕೃತಿ ಸಚಿವರು ಖಂಡಿತ ನಡಪ ಇರುವನ್ನ ಒಂಜಿ ಸಾಕ್ಷಿ ಉಂಡು ಆ ಮುಖೇನ ಏನು ಬುಳೆಪವನ ಎಂಕ್ ಈರ್ನ ಕಾರ್ಲದ MLA ಇರತ್ತ ಎಂಚಿನಾರನ ಬುದರ್ ಸುನೀಲ್ ಕುಮಾರ್ ಈತು ಸರುಳ್ಳೇರು ನಿಂಗೆ ಗೊತ್ತಿಜ್ಜಂಡು ನಿಜವಾದ ಸಮರ್ಥ್ಯ ಓಯ್ ಆರು ತುಲೆ ಐನು ಯಕ್ಷರಂಗನು ಅಂದು ಎಂಚಿನಾಯ್ತ ಬುದರ್
ಯಕ್ಷರಂಗಾಯಣ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಂದು ಪ್ರತಿಷ್ಠಾನನು ಆತು ಬಿಳಿಪವರ್ ನಿಂಗೆ ಗೊತ್ತಿಜ್ಜ ಆರು ಎಂಚಿನ ಸವಾಲುಗಳ ಉತ್ತರ ಕೊರಪೆ ಇತ್ತೆ ತುಳುನಾಡು ಯಕ್ಷರಂಗಾಯಣ ಆರಂಭಾತನ ಯಕ್ಷರಂಗಾಯಣ ಆರಂಭ ಆಯ್ಬೇಕ ಐಟು ತುಳುಕು ಒತ್ತು ಕೊರದು ಬತ್ತಣದಂಡ ನಾಟಕೀಯವಾದ ಬತ್ತಣದಂಡ ತುಳು ದಾಯೆ ಅಸ್ಪೃಶ್ಯ ದಾಯೆ ಮಾತಾ ಭಾಷೆಡ್ಲ ಒಂಜಿ ತುಳು ಅತ್ತೆ ಅಂದ್ ಓಯ್ ಪಂಚದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಒಂಜಿ ತುಳು ಒಂಜಿ ಜಿಲ್ಲೆನು ನಿಭಾಯಿಸೋ ಸಾಮರ್ಥ್ಯ ಒಂಜಿ ಕಾಲಡು ತುಳು ನಾಡಾದಿತ್ತಂಡು ರಾಮೇಶ್ವರ ತುಳುನಾಡತಿ ತುಳುನಾಡು ನಿತ್ತಿನ ನಮ್ಮ ಮಕ್ಕಳನ್ನ ದೌರ್ಬಲ್ಯಡು ಪೋಯಿನೆತ್ತಂದೆ ಓಯ್ ಇಜಿಂಡ ಕೇರಳಡು ಒಂದು ಪಂಚದ್ರಾವಿಡ ಭಾಷೆ ನಮ್ಮ ಪೂರ ತುಳು ಕೇರಳದ ಪಂಚದ್ರಾವಿಡ ಭಾಷೆಡು ತುಳು ಒಂಜಿ ಬೊಕದಾಯ ರಾಜ್ಯ ತುಳು ರಾಜ್ಯ ಐಜಿ ಅವ್ರದ್ದು ನಮಗೆ ತುಳುಕು ಅಧಿಕೃತ ರಾಜ್ಯ ಭಾಷೆ ಆಗ್ಬಿಡು ಎನ್ಮನೆ ಪರಿಚಯಕ್ಕೆ ಸೇರಡುವನ್ನು ಅಂಗತಿಕ ಕೊರಗಬಣ್ಣ ಭಾರಿ ಪೊರ್ಲುಡು ಇತ್ತಮುಂಟ ಭಾರಿ ಪೊರ್ಲುಡು ನಮ್ಮ ಸಮಸ್ತ ವೀಕ್ಷಕ ಬಂಧುಳಿಗೆ ಇರ್ನ ಜೀವನಾನುಭವನು ತೆರಿಪಾಯರು ಯಕ್ಷ ರಂಗಭೂಮಿದ ಬಗೆಟ್ಟು ಭಾರಿ ಅದ್ಭುತವಾಯಿನಂಚಿತ್ತನ ಪಾತ್ರೆ ಕತೆ ಮಲ್ತಾರೆ ಇರ್ನ ಜೀವನದ ಏಳು ಬೀಳು ಎರ್ತೆ ಜಪ್ಪೇಲು నేను ಪೂರ ಭಾರಿ ಪೊರ್ಲುಡು ಇರು ತೆರಿಪಾದ ಕೊರಿಯರು ಸಮಸ್ತ ವೀಕ್ಷಕ ಬಂಧುಳ ಎಂಕ ಅತೃಪ್ತಿ ಉಂಡು ನಾನೇ ಅತೃಪ್ತಿ ಎಂಚಿನಂದು ಮನು ಪೂಜೆಯನ್ನು ಈತ್ ಪಡೇನೆ ಯಾನು ಓಯ್ ಸ್ವಂತ ಟ್ರಸ್ಟ್ ಮಲ್ತದು ಕಲಾವಿದರಿಗೆ ಸಾಧ್ಯತೆ ಟ್ರಸ್ಟ್ ಮಲ್ತಾರೆ ಬೊಕ ಟ್ರಸ್ಟ್ ಮಲ್ತಿಜೇನ 17 ಕಲಾವಿದರಿಗೆ ಸನ್ಮಾನ ಮಲ್ತಿಜೇನ ಒಂಜಿ ನೂದು ಪಣ್ಣುಲ್ಲ ಮದ್ಮೆ ಜನ ಗೊತ್ತಾಯ್ಜಿ ಒಂಜಿ ಆಯುನೂದು ಆಜುನೂದು ದೈ ನಡ್ತಿಜೇನ ಓಯ್ ಸಾಲು ಮರ ತಿಮ್ಮಕ್ಕಾಗ ಸರಕಾರ ಕೊರ್ತುಂಡಿಗೆ ಎಂಕದಾನೆ ಯಾನು ಮರ ನಡ್ತಿಜೇನ ಅಂಚ ಇರ ಐನೂದು ಆಜಿನದು ಮರ ನಡಿಯರು ಒಂಜಾತ ಐನೂದು ಪೊಣ್ಣುಲೆಗೆ ಒಂಜಿ ಪರಬ್ಬೆರೆಗೆ ಒಂಜಿ ಸಾವಿರದ ಕಿಟ್ಟು ಕೊರಿಯೆ ಅಂಜುವೆಗು ಪುಂಜುವೆಗು ಒಂಜಿ 100 ಜನ ಕೊರ್ತೆ ಗೊತ್ತಾಯ್ಜಿ ವಾಕಲಾಗಿದೆ ಮಲ್ತದೆ ಇಂಚಿತ್ತಿನ ಸಾಮಾಜಿಕ ಸೇವೆಲೇನು ಈರು ವೃತ್ತಿ ರಂಗ ಬದುಕದೊಟ್ಟಿಗೆ ಒಂದೇ ಮಲ್ತಂಬತ್ತಾರೆ ಅತ ಅವು ದಾಯಿ ತೋಜುಜಿ ಅಂಕಲ್ನ MLA ನಕ್ಲೆಗೆಂದು ತೋಜು ಸೊರಂಗ ಪೋಯಿನ ತೋಜುವೆ ಗೊತ್ತಾಯ್ಜೆ ವಿದ್ಯಾಭ್ಯಾಸ ಶಾಲೆ ಮಲ್ತಾನೆ ತೋಜುವೆ ಯಾನು ಈತು ಮತ ಬೇಲೆ ಮಲ್ತಾನೆ ದಾಯಿ ಅಂಕಲ್ನ ಕಲಾ MLA ನಕ್ಲೆ ತೋಜು ಕೊರಗಬಣ್ಣ ಖಂಡಿತ ತೋಜು ದಾಯ್ಕೆಂಡ ಈರ್ ಮಲ್ತಿನಂಚಿತ್ತಿನ ಈರ್ನ 86 ವರ್ಷ ಪ್ರಾಯವರೆ ಮುಟ್ಟೋ ಯಕ್ಷಗಾನದೊಂಜಿ ಕಲಾವಿದೆ ಮಾತ್ರ ತಂದೊಂಜಿ ಕೃಷಿಕೆ ಆದಿತ್ತೊಂದು ಆತ ಮಾತಂದು ಒಂಜಿ ಅದ್ಭುತವಾಯಿನಂಚಿತ್ತನ ನಿರ್ದೇಶಕೆ ಯಕ್ಷಗಾನಡು ರಂಗಸ್ಥಳಟ್ಟು ಹಿರಿಯ ನಿರ್ದೇಶಕ ಆದಿತ್ತೊಂದು ಆತ ಮಾತ್ರ ಎಡ್ಡೆ ಸಂಘಟಕೆ ಆದಿತ್ತೊಂದು ಈರೊಂಜಿ ಟ್ರಸ್ಟ್ ಕಟ್ಟದ ಅವೇತೋ ಪೊಣ್ಣು ಜೋಕ್ಲೆಗೆ ಮಧ್ಯಮೆ ಅತ್ತಂಡ ಬೇತೆ ಬೇತೆ ರೀತಿದ ಕಿಟ್ ಕೊರೋನಾ ಸಂಕಷ್ಟ ಸಂದರ್ಭ ಕೊರೋನಂಚಿತ್ತನ ಕಿಟ್ ವಿತರಣೆ ಆದಿಪ್ಪು ಆತನ ಬೇತೆ ಬೇತೆ ಎಡೆಡ್ಡೆ ಕೆಲಸಲೇನು ಮಲ್ತಾರೆ ಅಲ್ಪ ದೈ ನಡಪನಂಚಿತ್ತನ ಕೆಲಸವನ್ನು ಇರು ಮಲ್ತಾರೆ ನಡಪೆ ಅಂದ ಮಲ್ತೊಂದುಳರಿ ಜೀವಮಾನದ ಕಡೆಕ್ಷನ್ ಅವರ ಉಂಟು ಇರು ಮಲ್ಪರು ಅಂಡ ಕೊರಗಪಣ್ಣ ನಮ್ಮ ಮಲ್ಪನಂಚಿತ್ತನ ಸೇವೆ ಬೊಕ್ಕೆರಡು ತಿಕ್ಕೊಡು ಮನಪನ ಒತ್ತು ಐಕೊಂಜಿ ತೂಪುನಂಚಿತ್ತನ ದೃಷ್ಟಿ ಬೇತೆನಂಡು ಆ ಭಗವಂತೆ ಕೊರನಂಚಿತ್ತನ ಇರ ಮಲ್ಲ ಕಾಣಿಕೆ ಇರೆಗು ನಿರ್ಮಲವಾಯಿನಂಚಿತ್ತನ ಮನಸ್ಸು ಶುದ್ಧವಾಯಿನಂಚಿತ್ತನ ಚಾರಿತ್ರ್ಯ ಆರೋಗ್ಯಯುತವಾಯಿನಂಚಿತ್ತನ ಶರೀರ ನೆಮ್ಮದಿದ ಬದುಕು ಇರೆ ಬಂಗಾರ ಲೆಕ್ಕದ ಬದುಕು ಒಂದು ಇರೆಗು ಆ ಭಗವಂತೆ ಕೊರನಂಚಿತ್ತಿನ ಮಲ್ಲಗೊಡಿಗೆ ಯಕ್ಷಗಾನ ರಂಗೋಡು ಈರ್ಲೆಕ್ಕ ಈತ ಪ್ರಾಯದ ಅದ್ಭುತವಾದ ಆರೋಗ್ಯವಂತ ಒಂಜಿ ಕಲಾವಿದರು ಕೆಲವೇ ಬೆರಳಿನ ಕೆಡಿ ಈರುವರಿಪ್ಪುನು ಅಂಚಾನಾಗಿ ಇರೆಗೆ ಅವು ಮಲ್ಲ ಕೊಡುಗೆ ತುಂಬದ ದಿನಗಳೇ ಖಂಡಿತವಾದ್ಲ ಸರಕಾರ ಈರ್ನಂಚೆ ದೃಷ್ಟಿ ಹರಿಸವಡು ಪಣಬನ ಪಾತ್ರೆ ಪಂಡೊಂದು ಸಮಸ್ತ ವೀಕ್ಷಕ ಬಂಧುಳ ವತಿರ್ದು MCF ಸಂಸ್ಥೆದ ವತಿರ್ದು ಅಂಚನೆ V4 ಚಾನಲ್ದ ವತಿರ್ದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ಇರೆ ಕೃತಜ್ಞತಾಪೂರ್ವಕವಾದ ಚಿತ್ರ ಸೋಲ್ಮೇಲಿನ ಸಂದೇತ ಬಂತು ಈತು ಪೊರ್ತುಡು ಅನ್ನೋ ಪಾತೆರ್ಪಾಯರು ಗೊತ್ತಾಯ್ಜ ಎಡ್ಡೆಡ್ಡೆ ಅಭಿಪ್ರಾಯನ ಕೊರಿಯಾರು ಧನ್ಯವಾದ ಕೊರಿಯಾರು ಅಂಚೆ ಅದು ಕಲಾವಿದೆ ಅದು ಏನನ್ನು ಪಾತೆರ್ಪಾಯಿನಕ್ಕೆ ಈತ ಅವಕಾಶ ಕೊರನೆಕ್ಕೆ ಇರೆಗಲ ಒಂಜಿ ಧನ್ಯವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ನಿರ್ದೇಶನಡು ತುಳುನಾಡದ ದೇವಸ್ಥಾನ ದೈವಸ್ಥಾನ ಪ್ರಾಚೀನ ಕ್ಷೇತ್ರಗಳು ತುಳುನಾಡದ ಸಾಹಿತ್ಯ ನಕಲು ಕವಿಕಲ್ ನಕಲು ತುಳುನಾಡದ ರಂಗಭೂಮಿ ಕಲಾವಿದರು ಆತ ಮಾತ್ರ ತಂದೆ ಯಕ್ಷಗಾನ ಕಲಾವಿದರನ್ನ ಒಂಜಿ ದಾಖಲೀಕರಣ ಮಲ್ಪಡು ಅಕಲ್ನ ಜೀವನದ ಒಂಜಿ ಅನುಭವದ ಬುತ್ತಿನ ನನ್ನ ದುಂಬದ ಪೀಳಿಗೆಗೆ ದಾಂಟ ಒಡು ಪಣದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಟ್ಟಿನಂಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ಒಂಜಿ ತುಳುನಾಡ ಯಕ್ಷ ರಂಗ ಕಲಾವಿದರು ವೀಕ್ಷಕ ಬಂಧುಗಳು ಇನ್ನಿತ ದಿನ ನಮ್ಮ ಈ ಯಕ್ಷಗಾನ ಕ್ಷೇತ್ರಗಳು ಮೆನ್ಕಿನಂಚಿತ್ತಿನ ಬರೀ ಅದ್ಭುತವಾಯಿನಂಚಿತ್ತಿನ ಸಾಧಕೆ 84 ವರ್ಷದ ಗೌರವಾನ್ವಿತ ಅರುವ ಕೊರಗಪ್ಪ ಶೆಟ್ರು
ತನ್ನ 10 ವರ್ಷ ಪ್ರಾಯುಡೆ ಯಕ್ಷಗಾನ ಲೋಕಗೋ ಪಾದಾರ್ಪಣೆ ಮಲ್ತನಾರು ಅಂಚಿತ್ತಿನ ಅರುವ ಕೊರಗಪ್ಪ ಶೆಟ್ಟಡ ನಮ ಏನೇ ಬಾರಿ ವಿಶೇಷವಾದ ಪಾತ್ರಗತೆ ಮಲ್ಪೆರುಳ್ಳ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆದ ಸಹಭಾಗಿತ್ವ ನಡಪನಂಚೆತ್ತನೆ ಕಾರ್ಯಕ್ರಮಗಳು ಅರೆನ್ ಗೌರವಿಸವನಂಚೆತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಗೌರವಾನ್ವಿತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರು ಉದಯವಾಣಿದ ಪತ್ರಕರ್ತೆರಾಯನಂಚಿತ್ತಿನ ರಂಗಭೂಮಿ ಕಲಾವಿದರಾಯನಂಚಿತ್ತಿನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳೆರು ಅಂಚನೆ ನಮ್ಮೊಟ್ಟಿಗೆ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರ್ಲಂದು V4 ಚಾನಲ್ದ ನಿರೂಪಕರ್ಲಂದು ಆರ್ಲ ನಮ್ಮೊಟ್ಟಿಗುಳ್ಳೆರು ಅಂಚನೆ ದೇವಿಪ್ರಸಾದ್ ಶೆಟ್ರು ಅರ್ವ ಕೊರಗಪ್ಪ ಶೆಟ್ರನ ಮಗೆ ಆರ್ಲ ನಮ್ಮೊಟ್ಟಿಗುಳ್ಳೆರು ಅಕಲ ಮಹತ ಸಮಕ್ಷ ಮುಡಿತೆ ಅರ್ವ ಕೊರಗಪ್ಪ ಶೆಟ್ರು ನಮ್ಮ ಗೌರವಿಸವನಂಚೆತ್ತನ ಪಡ್ತು. ವೀಕ್ಷಕ ಬಂಧುಳಿವರೆ ಅದ್ಭುತವಾಯಿನಂಚೆತ್ತಿನ ಒಂಜಿ ಕಲಾವಿದೆ ತುಳುನಾಡದ ಒಂಜಿ ಅಮೂಲ್ಯವಾಯಿನಂಚೆತ್ತನ ರತ್ನ ಯಕ್ಷಗಾನ ರಂಗಭೂಮಿಡ್ ಮೆನ್ಕುನಂಚಿತ್ತಿನ ಒಂಜಿ ದೈತ್ಯ ಪ್ರತಿಭೆ ಕಳನಾಯಕೆರಡು ಒಂಜಿ ಇಂಚಿತ್ತಿನ ಸಾಟಿದ ಅಂತಿನಂಚಿತ್ತಿನ ಕಳನಾಯಕೆ ಬಣ್ಣದ ತೊಚ್ಪಾಯಿನಾರು ಮಾತ ಪಾತ್ರಗಳ ಸೈ ಐತೊಟ್ಟಿಗೆ ಸಮಾಜ ಸೇವೆಗಳ ಜೈ ಪನ್ಪುನಂಚಿತ್ತಿನ ಅರ್ವ ಕೊರಗಪ್ಪ ಶೆಟ್ಟಡ ಇತ್ನೆಟ ಪಾತ್ರಕತೆ ಮಲ್ತ ನನ್ನ ದುಂಬುದ ಯಗ್ಗೆ ನಮ್ಮ ತುಳುನಾಡ ಯಕ್ಷರಂಗ ಕಲಾವಿದರನ ಬಗೆಡೆ ಕಾತೊಂದಿಪ್ಪಲೆ ಇನಿತ ಈ ಪೊರ್ಲಕಂಠದ ಯಕ್ಷರಂಗ ಕಲಾವಿದರನ್ನ ಈ ಸಂದರ್ಶನದ ದಾಖಲೀಕರಣದ ಯೋಜನೆದ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ನಿಖಲ ಮಾತೆಲ್ಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದೆ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲು